ದಿನ ವನ್ನಡ ಒಂಜಿ ಐನೆ ತಿಂಗಳು ಹಾಂಜಿ ತಿಂಗೊಲಾಂಡ ನಿಕುಲೆಡ ಪಾತೆರನ್ನ ಮಾತೆರ್ಲ ಬಲ್ಲೆ ಗಂಟೆ ತಮ್ಮನಂಡ ಆ ನಾಳೆ 11 ಒಂದೊತ್ತರು ಅಂಚನೆ ಮಾತೆರೆಗ್ಲ ಆಯ್ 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 ಎಂಚೊಲ್ಲರು ಮಾತೆರ್ಲ ಎಂಚೊಲ್ಲರು ಪಂಡತಂಜಿ ಆಯ್ ಮನ್ಪುಳೆ ಮಾತೆರ್ಲ ಎಂಚೊಲ್ಲರು ಆಯ್ ಮನ್ಪುಳೆ ನಮ್ಮದು ಫಸ್ಟ್ ಒಂಜಿ ಚಾ ಬರದು ಬರ್ಕ ಬಯ್ಯದ ಒಂಜಿ ಚಾ ಬರೋದು ದುಂಬುನ ವಾವ್ ಆಯ್ ಹಲೋ ಗೈಸ್ ಮಧೂರದಪ್ಪ ಬೊಳ್ಪು ನಮ್ಮ ಮಧೂರು ಟೆಂಪಲ್ಗೆ ಪೋದಿತ್ತ ಫ್ರೆಂಡ್ಸ್ ಹಾಯ್ ಬ್ರೋ ನಮಸ್ತೆ ಎಲ್ಲರಿಗೂ ನಮಸ್ತೆ ಏರ್ಮಣದ ಗೊತ್ತುಜಿ ಆಯ್ ಮನ್ಬಿಡೆ ಬ್ರೋ ಚಾಪುರ ಅವಳದಂಡ ನಾಳೆ 14 ಅಂಜನೆ ಮಾತೆರ್ಲ ಎಂಚುಲ್ಲ ಪಂಡ ಆಯ್ ಬಂದ ಪ್ಲಾನ್ಸ್ ಸೈತು ಇವ ಆಯ್ എന്തായാലും സഹിക്കണം തീ കളത് ആയി പറഞ്ഞ അത് 2 മാർക്കും ആയോ ആണല്ലോ സഹിക്കണം 2 മാർക്കുന്നു ഗൈസ് ആയി ഇതോ ആയി ഇത് തരുവാണ് ഇത് തരുവാണ് ആയി വേണ്ടത് പറയുന്നേ അವು 2 ಬರ್ತನು ಅಂದರೆ ಬೊಲ್ಪು ಏನು ಮಧೂರು ಟೆಂಪಲ್ಗೆ ಹೋಗಿದ್ದೆ ಫ್ರೆಂಡ್ಸ್ ಮಧೂರು ಟೆಂಪಲ್ಗೆ ಅಣ್ಣನ ಬರ್ತಾರೆ ಅಂದಿನ ಹೋದು ಬಂದಾಗ ಅಪ್ಪ ಮರೀ ಪೊರ್ಲುದ ಅಪ್ಪ ನಮ್ಮ ಕರ್ನಾಟಕ ಪೋಂಡ ಕಡಬ ತಾಲೂಕು ಪೋಂಡ ಸೌತಡ್ ಕಡೆ ತಿಕೊಂಡು ಅಂತ ಎಂಕಲ ಊರಿಗೆ ಪೋಂಡ ಮಧುರು ತಿಕೊಂಡು ಆಯ್ತು ಚೆನ್ನಾಗಿ ಬೆಳಗ್ಗೆ ಬರ್ತಾರೆ ಆಯ್ತು ಲೈಕ್ ಮಾಡ್ಬಿಡಿ ಫ್ರೆಂಡ್ಸ್ ಸೆಟ್ ಮಾಡ್ತಾರೆ ಹಲೋ ಗೈಸ್ ಮಾತಾಡಲ್ಲ ಎಂಚೊಲ್ಲಾರು ಪಂಡದ ಕಮೆಂಟ್ ಇರ್ತಾರೆ ಪಂಡೆ ಸುಮಾರು ದಿನ ಅಂడి ಕೃತಿಕಾನ ಸುಮಾರು ದಿನ ಅಂడి ಏತು ದಿನ ಅಂತ ಪನ್ನಂಡ ಕರೆಕ್ಟ್ ಒಂದು 6-7 ತಿಂಗಳು ಅಂಟದು ಫ್ರೆಂಡ್ಸ್ ಅದನ್ನ ಏನು ಬಾತೇರ್ನ ಗೊತ್ತುನದ ತುಳು ಬಾತೇರ್ನೆ ತುಳು ತಕ್ಲೆತ್ತ ಅಂದ್ರೆ ನಿಂಚೆಲ್ಲ ಇವು ಪಾಂಡ ಬೇತೆ ಬಾಚೆದಾಗಲ್ಲ ಬರ್ಪೆ ಇಡಕ್ಕೆ ಆಯ್ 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 ಬ್ರೋ ಆಯ್ ಬ್ರದರ್ ಆಯ್ ಬ್ರದರ್ ಆಯ್ ಬ್ರೋ
ಇದು ನಾನು ಆಯ್ ಬ್ರೋ ಆಯ್ ಬ್ರೋ ಮಾತಾಡಲ್ಲ ಹುಷಾರುಳ್ಳಾರ್ತ ಎಂಚುಳ್ಳಾರು ಮಾತಾಡಲ್ಲ ಸೌಖ್ಯ ಅಂತ ಅಂಚ ಎಂಚುಳ್ಳಾರು ನಿಕ್ನೋರ್ದ ಕ್ಲೈಮೇಟ್ ಗುರೆಂಚುಂಡು ಪಲ್ಲಂಗೆ ರಡ್ಡು ಫ್ರೆಂಡ್ ತೊಗೊಂಡು ಆಯ್ ಬ್ರೋ ಐಟು ಒಂಜಿ ಫ್ರೆಂಡ್ ಯಾನೆ ಫ್ರೆಂಡ್ಸ್ ಸುಮಾರು ದಿನ 5 ತಿಂಗಳು ನನಗೆ ಫ್ರೆಂಡ್ಸ್ ನಾನು ಒಂದು ಮೂವಿ ಶೂಟ್ ಓದಿತ್ತ 5 ಲೈವ್ ಮಾಡ್ತೀವಿ ವಿಡಿಯೋ ಕಮ್ಮಿ ಅಂತಾನೆ ಶಾರ್ಟ್ ಮಾತ್ರ ಮಾಡೋದು ನಾನು ಡೈಲಿ ಶಾರ್ಟ್ ವಿಡಿಯೋ ಆಯ್ ಬ್ರೋ ಆಯ್ ಪುದರೆಂಚ ಆಯ್ ಅದು 2 ಬರ್ಕೊಂಡು ಸಾಯ್ತು ತಿಕ್ಕಲೆದು ಆಯ್ ಆಯ್ ಬ್ರೋ ಮಾತಾಡಲಂಚುಳ್ಳಾರ ಅಂಚನೆ ಏ ಪವನ್ ನಡೆದು ಅಂಡ ಜೈ ಮೂವಿ ತುಳು ಮೂವಿ ಬತ್ತಿ ನೋಡೋದಕ್ಕ ಯಾನೆ ಲೈವ್ ಪಾಡ್ತದೆ ಸತ್ಯವನ್ನ ಲೈವ್ ಪಾಡ್ತದೆ ಅದ ಇದು ಪಾಡ್ತದೆ ಸೂಪ್ರಮ್ ಶೋದ ಲಾಸ್ಟ್ದ ಲೈವ್ ಆ ತೂದು ಪಾರ್ದು ಲಾಸ್ಟ್ದ ಲೈವ್ ಅಂಚನೆ ನಾನು ಜೈ ಮೂವಿ OTT ರಿಲೀಸ್ ಆದಲ್ಲ ಥಿಯೇಟರ್ ದೂತ ಅಲ್ಲಾರ ಇದ್ರೆ ಹೆಂಗೆ ಕೊಡಾರೆ ರೆಡ್ಡ ಇದ್ರೆ ಬೇಗ ಆಯ್ ಬ್ರೋ ಎಂಚುಳ್ಳಾರು ಆಯ್ ಬಲ್ಲೆ ಆಯ್ ಬ್ರೋ ಒಳ್ಳೆ ಚಾ ಹಾಕಪ್ಪಲೆ ಬರ್ಪ ಜಡೆ ಇರ್ಪದ ಆಯ್ ಬ್ರೋ ನಮಸ್ತೆ ಮಾತಾಡಗಳು ನಮಸ್ಕಾರ ಮಾತಾಡಲು ಎಂಚುಲ್ಲ ಅನ್ನೋದು ಕಮೆಂಟ್ ಇರ್ತಾರೆ ಮಾಡಲಿ ಮೂಜಿ ಫ್ರೆಂಡ್ ಆಗಲು ಬರ್ತೀರಾ ಆಯ್ ಬ್ರೋ ಲೈಕ್ ಮಾಡ್ಬಿಡು ಶೇರ್ ಮಾಡ್ಬಿಳೆ ಬ್ರೋ ಎರೋ ಬರ್ತೀರ ಎಟ್ಟು ತುಂಬು ಭಯಂಕರ ಬೈಪುಣ ಚಾ ಬಾರನ ಬೈಪ್ ಅನ್ಬಿಡ ನೀವು ಬರ್ಪ ಆಯ್ ಬ್ರೋ ನಮಸ್ತೆ ಮಾತ್ರೆಗಳು ನಮಸ್ಕಾರ ಮಾತಾಡಲ್ಲ ಎಂಚೋಳರ ಪಂಡದು ಕಮೆಂಟ್ ಇರ್ತಾರೆ ಮಾಡಲಿ ಸುಮಾರು ದಿನ ಮಾಡ ಸುಮಾರು ದಿನ ಐದು ತಿಂಗಳು ಗಾಯ್ಸ್ ಅಂಜನೆ ಬರಣ್ಣ ಅಂಜನೆ ಮಾತಾಡಲ್ಲ ಎಂಚೋಳರ ಪಂಡದು ಆಯ್ ಮನ್ಪ್ಲೆ ಆಯ್ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಫಾಲೋ ಮಾಡ್ಲೆ ಮಾತಾಡೋದು ಏತು ದಿನ ಅಂದು ಬಂದು ಓದ್ತಿಲ್ಲ ಸುಮಾರು ದಿನ ಅಂಡು ಫ್ರೆಂಡ್ಸ್ ಅಂಜನೆ ಮಾತಾಡಲ್ಲ ಎಂಚೋಳರ ಪಂಡದು ಆಯ್ ಮನ್ಪ್ಲೆ ಅಂಜನೆ ಪುದರ್ ಎಂಚನೆಕಲ್ನ ತುಳು ಮಾತ್ರೆ ಅಂದರೆ ಎನ್ನ ಪುತ್ರ ಅಶ್ವಥ್ ಪಂಡದೆ ನೂರು ಕಾಸರಗೋಡು ಫ್ರೆಂಡ್ಸ್ ಅಂದರೆ ಕಾಸರಗೋಡು ದಕ್ಷಿಣ ಕನ್ನಡ ಬಾರ್ಡರ್ ಗಿಟ್ಟೆನೆ ಇಲ್ಲಿ ಗೈಸ್ ತಲಪಾಡಿ ಬಾರ್ಡರ್ ಆಯ್ತು ವಿಟ್ಲ ಬಾರ್ಡರ್ ಅಡ್ಡೇನೋ ಅಂತ ಅಯ್ಯೋ ಸೆಕೆ ಗಾಯ್ ಸೆಕೆ ಫ್ಯಾನ್ ಉಂಡು ಫ್ಯಾನ್ ಪಾಟುಂಡು ಅತ್ತ ಸೌಂಡ್ ಬರ್ಪುಂಡು ಬ್ರೋ ಸೌಂಡ್ ಬರ್ತನ ಲಗಾಡಿ ಪೋಪುಂಡು ಅಂಚನೆ ಈ ಜೈ ಮೂವಿ ತುಯ್ಯ ಥಿಯೇಟರ್ ತೂತನೆ ತುಳು ವರ್ಷನ್ ಅಂಚನೆ ಕನ್ನಡ ವರ್ಷನ್ ಬರ್ತದೆ Zee5 ಬರ್ತದೆ ಮಲ್ಲ ಕೆಟ್ಟದಿ ಎಡ್ಡೆಂಜಿ ಮೂವಿ ತುಳು ಮೂವಿ ಅಂಚನೆ ಕಟ್ಟೆ ಮಾರ್ಲ ರಿಲೀಸ್ ಆತನೆ ತೂತುಜಿ ತೋಡತೆ ನಮ್ಮೂರುಡು ಬತ್ತಜಿ ಅದರ ಹೊಂಡ ಒಂದು ರೈಟ್ ತೊಂದರೆ ಬೇತೆ ಹೋಜೊಂಡು KVN ಪ್ರೊಡಕ್ಷನ್ ಅಂತಂದ್ರೆ ಆತು ಅಂಚೆ ಜೈ ಮೂವಿ ಅಂಕಲ್ ಹೊರಡಿತಾನೆ ನಾನು ಹೊರಡುತ್ತಾನೆ 4 ಜನ ಇರ್ತಾರೆ ಥಿಯೇಟರ್ ಜೈ ಮೂವಿ ಯಾರ ಕನ್ನಡ ವರ್ಷನ್ ಬರ್ತೇನೆ ತೂಯಿನಾಗ್ಲಿತ್ತಾನೆ ಕಮೆಂಟ್ ಇರ್ತಾರೆ ಹಲೋ ದಾಯಿ ಸೈತನು ಅಳು ಗೈಸ್ ಅಂಜನೆ ಬುಳುಪು ಲಕ್ತೊಂಜಿ ಅಳು ಗೈಸ್ ಬುಳುಪು ಒಂಜಿ ಆಜೆ ಕಾಲನ ಲಕ್ಕದು
ಸೀದಾ ಮೀದು ಆಯ್ತು ಒಂದು ಗ್ಲಾಸ್ ಎಲ್ಲ ಲೈಟ್ ಚಾ ಪಾರದು ಸೀದಾ ಯಾರು ಆನ್ನೆಲ ಮಧೂರು ಟೆಂಪಲ್ ಉಳ್ಳ ಏನಪ್ಪ ಫೇಮಸ್ ಆಗಿದೆ ಕಾಸರಗೋಡು ಜಿಲ್ಲೆದ ಟೆಂಪಲ್ ಆಗ್ತದೆ ಸೀದಾ ಪೋಣ ಫುಲ್ಲು ಮೈಂದು ಆ ರೀತಿ ಇತ್ತು ಅದರ ಮೈಂಡ್ ಫುಲ್ ಆ ರೀತಿ ಮೈಂಡ್ ಇತ್ತು ಫ್ರೆಂಡ್ಸ್ ಅದೇ ನಿಕ್ಲಿ ಎಂಚೋಳರ್ ಮಾಡೋದು ಕಮೆಂಟ್ ಇರ್ತಿರ್ಪಲ್ಲ ಪೋದು ಕೈ ಮುಗಿದು ಬಂದಾಗ ಗಂಟೆ ಒರಂಬರ ಇಲ್ಲಡೆ ಎತ್ತನ ಒರಂಬರ ಫ್ರೆಂಡ್ಸ್ ಇಲ್ಲಡೆ ಎತ್ತನ ಐಬ್ರೋ ನಮಸ್ತೆ ಮಾತ್ರ ಸುಮಾರು ದಿನ ಅಂದ್ರೆ ಏಪಂಡ ನಮ್ಮ ಟಾಸ್ ಮೂವಿಟ್ಟು ಪ್ರೊಡಕ್ಷನ್ ವರ್ಕ್ ಹೋಗಿದ್ದೆ ಐಟೆ 20 ದಿನ ಇಚ್ಚಾರೈತೆ 14 ದಿನ ಐಟು ವರ್ಕ್ ಅಂತ ಇದಕ್ಕೆ ಅವಿ ಮನ್ಪಡ ಮೂವಿ ವರ್ಕ್ ಅಂತ ಸುಮಾರು ಮೂವಿ ಅಂತ 2025 ಅಂಚನೆ 2025 ಸುರಾನಾಗ ಮೂಜಿ ತಾರೀಕು ಒಂಜಿ ವರ್ಕ್ ಇತ್ತು ಆ ಮೂವಿ ಪನ್ನಂಡ ಒಂಜಿ ಶ್ರೀನಗರ್ಗೆ ಇಟ್ಟಿನ ಕಲ್ಲಡ್ಕಾಡಿಗೆ ಶೂಟ್ ಇತ್ತನೆ ಅದೇ ಎಂಕ್ಲವರೊಡ್ಲ ಶೂಟಿಂಗ್ ಆಯ್ತು ಎಂಚಿ ರಾಜೀವ್ ಶೆಟ್ಟಿನ ಮೂವಿದ ಬಗ್ಗೆ ಬಿಡ್ಕ ನಿಕ್ಲು ಪೂರ ಎಂಚೋಲ್ಲರ್ ಪಡೆದು ಕಮೆಂಟ್ ಇರ್ತಕೊಂಡು ಅವರ ಫ್ಯಾನ್ ಬೇಡಪ್ಪ ಕರ ಸೆಕೆ ಗೈಸ್ ಸೆಕೆ ಪನ್ನಡ ಸೆಕೆ ತಿಗದ ಹೊಡೆದ ಸೆಕೆ ಅಯ್ಯೋ ಸೆಕೆ ಗೈಸ್ ಆ ರೀತಿ ಉಂಟು ನಿಗಳು ವಿಶೇಷ ಹಾಯ್ ನಮಸ್ತೆ ಫ್ರೆಂಡ್ಸ್ ಐಬ್ರೋ ನಮಸ್ತೆ ಮಾತಾಡೋ ನಮಸ್ತೆ ಎಂಚೋಲಾರ್ ಪಣ್ಣದ ಕಮೆಂಟ್ ಇದ್ರೆ ಮಾಡಲೆ ಐಬ್ರೋ ನಮಸ್ತೆ AshwathAGF Vlogs ಇದಾಯ್ತಾ ಇದೆಯಾ ಐಬ್ರೋ ನಮಸ್ತೆ ಬ್ರೋ ಬ್ರೋ ನಮಸ್ತೆ ಮಾತ್ರ ನಮಸ್ತೆ ಸೌಂಡ್ ಕೇಳುತ್ತಾ ಬ್ರೋ ಅಂಚನೆ ಸುಮಾರು ದಿನ 5 ತಿಂಗಳು 6 ತಿಂಗಳು ಆಂಡೆ ಲೈವ್ ಮಾಡ್ಬಾನೆ ಇತ್ತೆ ಬತ್ತನ ಆತೆ ಅಂಚನೆ ಕ್ಲಿಯರ್ಲ ಪಾತೆರ್ನ ತೋಜುಜಿ ಅಂಚನೆ ಸುಮಾರು ಲೇಟ್ ಆಡತ್ತ ಲೈವ್ ಆಡನೆ ಅಂಚನೆ ಅದಕ್ಕೆ ಒಂದು 2 ಸತಿ ಬ್ಯಾಕ್ ಟು ಪನ್ನಾಗ ಸುಮಾರು ಜನ ಮತ್ತು ಪಾತೆರಿದೆ ಅಂಚನೆ ಅದರಿಗೆ ಚೂರು ನೆರಿಯೇರಿ ಪೂರ ಇತ್ತು ಅಂಚನೆ ನಿಕ್ಲು ಪೂರ ಎಂಚೊಲ್ಲರ್ ಪಡೆದು ಕಮೆಂಟ್ ಇರ್ತಿರು ಪನ್ಲೆ 16 ನಿಮಿಷ 47 ಸೆಕೆಂಡ್ ಆಂಡೆ ಅಂಚನೆ ನಿಕ್ಲು ಪೂರ ಎಂಚೊಲ್ಲರ್ ಪಡೆದು ಕಮೆಂಟ್ ಇರ್ತಿರು ಪನ್ಲೆ ಸುಮಾರು ದಿನ ಆಡದ ಲೈವ್ ಪಾಡನ್ನ ಸುಮಾರು ದಿನ ಆಂಡೆ ನಿಕ್ಲಡ ಪಾತೆರನ್ನ ಸುಮಾರು 6 ದಿನ ಆಂಡೆ ಮೂರನಂಜಿ ವೀಡಿಯೋ ಬಾಡಿದ ಆಯ್ತು ವೀಡಿಯೋ ಬಂದ ಅದಾಯ್ತು ವೀಡಿಯೋ ಒಂಜಿ ಬಾರ್ತೆ ಅವ್ರದ್ದು ಬಾರ್ತೀವಿ ಜಾತ್ರೆದ ಒಂದು ವೀಡಿಯೋ ಬಾರ್ನಡ್ದಕ್ಕೆ ಒಂದು ವೀಡಿಯೋ ಬಾರ್ತೀವಿ ಶಾರ್ಟ್ ವೀಡಿಯೋ ಮಾಡೋದಕ್ಕೆ ಒಂದು ರೀಲ್ಸ್ ಟೈಪ್ 2 ಸತಿ ಪಾಡ್ಯಾನ ಈ ಚಾನಲಲ್ಲಿ ನಿಮಗೆ ಇಷ್ಟ ಶೇರ್ ಮಂತ್ಬಿಡ್ಲಿ ಅಂಜನೆ ಕೆಲವರು ಶೇರ್ ಮಂತ್ಬಿಡ್ಪೇರು ಕೆಲವರು ಲೈಕ್ ಮಂತ್ಬಿಡ್ಪೇರು ಅಂಜನೆ ನಿಗಳು ಎಂಚೋಲ್ಲರ್ ಬಡ್ದು ಕಮೆಂಟ್ ಇರ್ತೀರಿ ಪನ್ಲೆ ಐಬ್ರೋ ಮೂಜಿ ಫ್ರೆಂಡ್ ಆಗ್ಲು ಬರ್ತೀರ ಐಬ್ರೋ ನಮಸ್ತೆ ಅಂಜನೆ ನಿಗಳನ್ನ ವಿಶೇಷತೆ ಪೂರ ಹೆಂಚುಂಡು ನಿಗಳ ಊರು ಪೂರ ಹೆಂಚುಂಡು ಅಂಜನೆ ಪನ್ಲೆ ಬ್ರೋ ಬಳಿ ಪಾತೆರಕ ಎಂಚೋಲ್ಲರ್ ಪಂಡದ ಕಮೆಂಟ್ ಇರ್ತೀರ ಪನ್ಲೆ ಐಬ್ರೋ ನಮಸ್ತೆ ಬ್ರೋ ನಮಸ್ತೆ ಮಾತ್ರೆಗಳು ನಮಸ್ತೆ ಎಂಚೋಲ್ಲರ್ ಪಂಡದ ಕಮೆಂಟ್ ಇರ್ತೀವಿ ರಡ್ಡಿ ಜನ ಒಳ್ಳೆಯರು ಐಬ್ರೋ ನಮಸ್ತೆ ನಮಸ್ಕಾರ ಅಂತ ನೇರು ಬಂದ ವಿಟ್ಲ ಜಾತ್ರೆಗೆ ಹೋಗ್ತಾರೆ ನೋಡಿದೆ ಏನು ಹೋಗ್ತೇವೆ ವಿಟ್ಲ ಜಾತ್ರೆ ಭಾರಿ ಪೂರ್ಲಿ ಇತ್ತು ಜಾತ್ರೆ ಅಪ್ಪು ವಿಟ್ಲ ಜಾತ್ರೆ ಫೀಲ್ ಬೇತೆ ನಮ್ಮ ಈ ವರ್ಷ ಭಯಂಕರ ಏನಂದ ಆ ರೀತಿ ಅರೇಂಜ್ಮೆಂಟ್ ಇತ್ತೀರ ಸಂತೆದ ಸೀನ್ ಬರತ್ತು ಏನೋ ತಟ್ಟ ಅದು ಸಂತೆ ಒಂಜಿ ಒಟ್ರಾಸ್ ಮನೆಯಲ್ಲಿ ಸಂತೆ ಆ ರೀತಿ ಇತ್ತೀನಿ ಅಂಚನೆ ಐದಕ್ಕೆ ಕುಂಬಳೆ ಜಾತ್ರೆ ಫಸ್ಟ್ ಇತ್ತನೆ ಅದು ಇವರು ಜಾತ್ರೆ ಪೂರ ಬೇಕಾ ಇಡ್ಯಾಡ್ಕ ಜಾತ್ರೆ ಮುಗಿಂದೆ ನಾನು ಜಾತ್ರೆ ಹೋಗ್ಮನ್ನ ಅನಂತಾಡಿ ಜಾತ್ರೆ ಅಂತ ಸುರಾವಡತೆ ಐದಕ್ಕ ಕುಕ್ಕಾಜೆ ನಮ್ಮ ಜಾತ್ರೆ ಉಂಟು ಅವಳು ಉಂಟು ಅವು ಏಪಂಡದು ಗೊತ್ತು ಮಾರ್ಚ್ ಫಸ್ಟ್ ವೀಕೆಡ್ ಅದಕ್ಕೆ ಜಾತ್ರೆ ಈ ತಿಂಗಳು ಆ ಜಾತ್ರೆ ಎಲ್ಲ ಇಜ್ಜಿ ನಂದು ಆ ಜಾತ್ರೆ ಎಲ್ಲ ಇಜ್ಜಿ ಐಬ್ರೋ ನಮಸ್ತೆ ಎಂಚೋಲ್ಲರು ಎಂಚೋಲ್ಲರು ಬರೋದು ಕಮೆಂಟ್ ಇರುತ್ತೆ ಬರಲಿ ಐಬ್ರೋ ನಮಸ್ತೆ ಶೇರ್ ಮಾಡ್ಲೆ ಮಾತ್ರೆ ಮೂಜಿ ಫ್ರೆಂಡ್ನಾಗ ಬರ್ತೀರ ಐಬ್ರೋ ನಮಸ್ತೆ ಏರ್ಪಡೋದು ಗೊತ್ತುಜಿ ಕನ್ನಡದಾರ ತುಳುಕ್ತಾರ ಮಲಯಾಳದಾರ ಒಳ್ಪದಾರ ನನ್ನ ಬ್ರೋ ನಮಸ್ಕಾರ ಗಾಯ್ಸ್ ನಮಸ್ಕಾರ ಅಂಜನೆ ಕುಂಬ್ಳೆ ಜಾತ್ರೆ ಭಯಂಕರ ಮನೆಯಲ್ಲಿ ಭಯಂಕರ ಜಾತ್ರೆ ಅವನು ಫೀಲ್ ಬಂದ ಈ ದೇವಸ್ಥಾನದಲ್ಲ ಈ ಫ್ರೆಂಡ್ ಹಾಕ್ಲೋಟಿಗೆ ಜಾತ್ರೆಗೆ ಪೋಣ ಅವನು ಫೀಲ್ ತಿಕ್ಕೊಳ್ತಾ ಅವು ಬೇತೆಲ್ಲ ಸತ್ಯವನ್ನು ಒಂದು ಬೇತ ಫೀಲ್ ತಿಕ್ಕೊಂಡು ಒರೇ ಅದು ಪೋಂಡ ఆయన ఫీల్ తిక్కు దానివల్ల
ಅದು ಪೋದು ಬರ್ಪ ಕೈ ಮುಗಿದು ಬರ್ಪ ಅದು ಫ್ರೆಂಡ್ನೊಟ್ಟಿಗೆ ಈ ಜಾತ್ರೆಗೆ ಪೋನಾಗ ಸುಮಾರು ಜನ ಫ್ರೆಂಡ್ನಾಗಲಿ ನಮ್ಮ ಫ್ಯಾಮಿಲಿದಾಗಲಿ ಅಲ್ಲಿ ಪೂರ ತೆಗ್ಬೇರೆ ಜಾತ್ರೆ ಅಂಟಲ್ಲ ಒಂದು ಮದುವೆದ ಫಂಕ್ಷನ್ಗದ ಪೋಂಡ ಗುರು ನಮ್ಮ ಫ್ಯಾಮಿಲಿದಾಗಲ ಅದಪ್ಪ ನಮಗೂ ಗುರುತು ಜಾ ತೆಗ್ಬೇರೆ ಅక్కడ ಪಾತೆರ್ನ ಒಂದು ಖುಷಿ ಅಪ್ಪ ಆತೆ ಆಯ್ ಬ್ರೋ ನಮಸ್ತೆ ಏರ್ಲು ತಗೊಂಡಿದ್ದೆ ಒಂದು ಸೈತೆ ನಾವು ತಿಗಳದ ಆಯ್ ಬ್ರೋ ನಮಸ್ತೆ ಆಯ್ ಬ್ರೋ ಆಯ್ ಮಾಂತ ಎಲ್ಲ ಆಯ್ ಮಾಂತ ಜರಂದು ತೋಜಿ ಗೊತ್ತಿಲ್ಲ ಗೈಸ್ ನನೈತೆ ಕರ್ನಾಟಕದ ಕೋರಿದ ಕಟ್ಟ ಬ್ಯಾನ್ ಫ್ರೆಂಡ್ಸ್ ಕೋರಿದ ಕಟ್ಟ ಬ್ಯಾನ್ ಆತಂಡೆ ಕರ್ನಾಟಕದ ದಾನ ಮಂಡದ ನಮ್ಗೆ ಗೊತ್ತುಜಿ ಅಂತಾನೆ ಅವು ಎಲ್ಲಿಗಲೆ ಆಂಡಲ ಬ್ಯಾನ್ ಮಾಡ್ತಾರೆ ಇನ್ನು ಎಂಕ್ಲ ಊರುಡು ಪರ್ಮಿಷನ್ ಇರ್ತದೆ ಒಂದು 2 ದಿನ ಮಾಡ್ತಾರೆ ಅವಳು ಅವಳ ಜಾತ್ರೆದ ಟೈಮ್ ಉಂಟು ಪೇತು ಟೈಮ್ ಉಂಟು ಆಪುಜಿ ಕೆಲವು ದೇವಸ್ಥಾನ ಉಂಟು ಭೂತಾರಾಧನದೊಟ್ಟಿಗೆ ಮಾತ್ರ ಈ ಕೋರಿದ ಕಟ್ಟ ಪಂಪಂಜಿ ಹಾಕೋಣೆ ಅಂಚನೆ ಎಂಕ್ಳೂರು ಇತ್ತು ಎಂಕ್ಳೂರು ಇಂಚು ಪಂಜಿ ಕೋರ್ದಾಟ ಇತ್ತಂటే ಭಯಂಕರ ಎಂಕ್ಳೂರು ಕಡಿಮೆ ಪೂರ ಕರ್ನಾಟಕದಾಗಲಿ ಪಾಂಡದ ಅನ್ಪುಜಿ ಫುಲ್ಲು ಕರ್ನಾಟಕದಾಗಲಿ ಇತ್ತಾನೆ ಅಂಡ್ ಎಂಕ್ಳೂರು ಪರ್ಮಿಷನ್ ಕೊಡ್ಪೇರು ಎಂಜಂದ್ರೆ 2 ದಿನ ಒಳ್ಳೆ 2 ಗಂಟೆ 3 ಗಂಟೆ ಕೊಡ್ತು ಮಾತ್ರ ಕೋರ್ದಾಟ ಹೋಗೋಣ ಅಡ್ದಿಗೆ ಕೋರ್ದಾಟ ಹೋಗ್ಬೋಜಿ ಅಂಚ ಒಂದು ಪರ್ಮಿಷನ್ ಒಂದು ಎಕ್ಸ್ಟ್ರಾ ಪರ್ಮಿಷನ್ ಕೂಡ ಅಂಜನೆ ಭಯಂಕರ ಕರ್ನಾಟಕದಾಗಲಿ ಏರ್ಲೆ ಇಚ್ಚಾರೆ ಎಂಕ್ಳೂರು ಇಚ್ಚ ಕಾಸರಗೋಡು ಇಚ್ಚ ಒಂದು ಕಾಸರಗೋಡು ಪಂಡ ಫೀಲ್ ಆಗ್ತದೆ 7 ಜನ 7 ಭಾಷೆ ಪಣ 7 ಭಾಷೆ ಮರಾಠಿ ತುಳು ಕನ್ನಡ ಹಿಡಿದು ಇದ ಮರಾಠಿ ಕೊಂಕಣಿ ತುಳು ಕನ್ನಡ ಬ್ಯಾರಿ ಭಾಷೆ ಹಿಡಿದಕ್ಕ ಮಲಯಾಳ ಹಿಡಿದಕ್ಕ ಉರ್ದು ತೋಜೋಡು ಉರ್ದ ತೋಜೋಡು ಆಯ್ ಬ್ರೋ ನಮಸ್ತೆ ಮಾತಾಡ ನಮಸ್ತೆ ಮೂಜಿ ಫ್ರೆಂಡ್ ಉಳ್ಳೇರು ಎಂಚೊಲ್ಲರು ಮಾತಾಡಲ ಎಂಚೊಲ್ಲರು ಸೊ ಯಾನು ಬ್ರೋ ಮಾತಾಡಲ ಎಂಚೊಲ್ಲರು ಒಂದು ಲೈಕ್ ಮಾಡ್ಪ್ಲೆ ಬ್ರೋ ಲೈಕ್ ಮಾಡ್ಪ್ಲೆ ಅಂಚನೆ ಎಂಚೊಲ್ಲರು ಮಾಡೋದು ಕಮೆಂಟ್ ಇರ್ತಿರು ಪಲ್ಲೆ ಅಂಚನೆ ಮೂವಿ ಮಂತ ತೂಯ ಪಂಡಡ ಫಸ್ಟ್ಗೆ ಜೈ ಅನ್ ಥಿಯೇಟರ್ ತೂತ ಹಿಕ್ಮಲ್ಲ ವರ್ಕೌಟ್ ಆತಜಿ ಐಡ್ದಕ್ಕ ಕಟ್ಟೆ ಮಾರೆ ಅಂತ ತೂತುಜಿ ತೂಡತೆ ಎಡ್ಡ ಉಂಟಿಗೆ ಪಿಕ್ಚರ್ ಅಂತ ತೂತಜಿ ಎಂಕ್ಲ ಊರುಡು ಬತ್ತಜಿ ಅಂತ ತೂವಿಜಿ ಐಡ್ದಕ್ಕ ಎಂಕ್ಲ ಊರುಡ್ಲ ಕರ್ನಾಟಕದ ವ್ಯತ್ಯಾಸ ಆಯ್ತು ಅಂತಂದ ಟಿಕೆಟ್ ಮೂವಿದ ಪ್ರೈಸ್ ಕರ್ನಾಟಕದ ಮೂವಿ ಟಿಕೆಟ್ ಭಯಂಕರ ಆಯಿ ಈ ಕಾಂತಾರ ಚಾಪ್ಟರ್ 1 ಬತ್ತಿ ನೋಡಿದಕ್ಕ ಅವನ ಅಯ್ಯಿ ಭಯಂಕರ ಆಯಿ ಅಂದರೆ ಎಂಕ್ಲ ಊರುಡು ಅವೇ ಟಿಕೆಟ್ ತುಲೆ ಎಂಕ್ಲೂರು 130 ಟಿಕೆಟ್ ಜಾಸ್ತಿ ಆಗೋಣ 200 ರೂಪಾಯಿ 205 ಆಯ್ ಬ್ರೋ 5 ಜನ ಆಯ್ ಬ್ರೋ ನಮಸ್ತೆ ನಮಸ್ಕಾರ ಎನ್ನಪುದರ ಅಶ್ವಥ್ ಜಿ ಪಂಡದು ಗೊತ್ತು ಜನಾಗಲಿ ಹೊಸ ಬೇರೆ ಬತ್ತಿನಾಗಲಿ ಅಶ್ವಥ್ ಜಿ ಪಂಡದು ಎನ್ನೂರು ಕಾಸರಗೋಡು ಕರ್ನಾಟಕ ಬಾರ್ಡರ್ದ ಗಿಟ್ಟ ಅಂಜನೆ ತುಳು ಮಲಯಾಳ ಕನ್ನಡ ಸಾಧಾರಣ ಪೂರ ಭಾಷೆ ಬರ್ಕೊಂಡು ಕೊಂಕಣಿ ಬಿಡ್ದು ಮರಾಠಿ ಮೆರ್ಗೊಳ್ಕಾಯ್ತೆ ಅದೇ ಗೊತ್ತು ಹೆಚ್ಚು ಗೊತ್ತು ಜನಕ್ಕೆ ಮೆರ್ಗೊಳ್ಕಾಯ್ತೆ ಪಂಡದು ಪಂಡ ಕಜಿಪುದ ಆಯ್ತಾ ಪಂಡದು ಅದೇ ಗೊತ್ತು ಅಂಜನೆ 5 ಜನ ಆಯ್ ಬ್ರೋ ನಮಸ್ತೆ ಮಾತಾಡಲ್ಲ ಬಲೆ ಈ ಮರಾಠಿ ಪಾತ್ರ ಒಂದು ಫೀಲ್ ಇದೆ ಅವು ನಮ್ಗೆ ಅರ್ಥ ಆಗೋದಿಲ್ಲ ಬೇಡ ಅದೇ ಮಲಯಾಳ ಬರೋ ಹೆಂಗೆ ಅಯ್ಯೋ ಮಲಯಾಳ ಒಂದು ಗೊತ್ತುಂಟು ಅವು ವಿಷಯ ಅದನ್ನೇ ತುಳು ಪಾತ್ರ ನಂಗೆ ಫೀಲ್ ತೆಗೊಂಡು ತುಳ್ತಕ್ಲಿಡ ಏದನ್ನು ಪಾತ್ರ ನಂಗೆ ಫೀಲ್ ಅದೇ ಕನ್ನಡದ ಪಾತ್ರ ಆಯ್ತಾ ನಮ್ಮ ತುಳ್ತಕ್ನೊಟ್ಟಿಗೆ ವರ್ಕ್ ಮಾಡ್ಕೊಂಡು ನಮ್ಮ ಇಲ್ಲ ಫೀಲ್ ಹಾಕೋಣ ಅದರ ನಮ್ಮ ಮದರ್ ಟಂಗ್ ತುಳು ಅಂತ ಅವು ಫೀಲ್ ಅಂದರೆ ಮಲಯಾಳದಾಗಲಿಡ ಉಳ್ಳೇರ ಅಕ್ಲೊಟ್ಟಿಗೆ ಹೋಗ್ಕೊಂಡು ಒಂದು ಮದರ್ ಟಂಗ್ ಫೀಲ್ ಎಂಕ್ಲೂರು ಮಲಯಾಳ ಹೆಂಗಿದ್ದುಂಡು ಅಂಚನೆ ಅದು ಫೀಲ್ ತಿಕ್ಕು 4 ಫ್ರೆಂಡ್ ಉಳ್ಳೇರ ಆಯ್ ಬ್ರೋ 4 ಜನ ಟೇರಾನ ಅವ್ರಿಗೆ ಲೈಕ್ ಮಾಡ್ಲಿ ಬ್ರೋ ನಮಸ್ತೆ ನಪುದರ ಅಶ್ವಥ್ ಜಿ ಪಂಡ ಆ ಬ್ರೋ ಎಂಚೊಲ್ಲರು ಮಾತಾಡಲ್ಲ ಎಂಚೊಲ್ಲರು ಆಯ್ ಬ್ರೋ ನಮಸ್ತೆ ಮಾತಾಡಲ್ಲ ಎಂಚೊಲ್ಲರು ಪಂಡದು ಕಮೆಂಟ್ ಇರ್ತಿರು ಪಲ್ಲೆ ಆಯ್ ಬ್ರೋ ನಮಸ್ತೆ ಗುಡ್ ಈವ್ನಿಂಗ್ ಇನ್ನು 10 ಗಂಟೆ 4 ಮೂಜಿ ಫ್ರೆಂಡ್ ಆಗಿ ತೊಗೊಂಡ್ಲೇರು ಈ ಮೂಜಿ ಫ್ರೆಂಡ್ ಆಗಲಿ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಶೇರ್ ಮಾಡ್ಲೆ ಪೂರ ಮಾಡ್ಲೆ ಆಜಿ ಫ್ರೆಂಡ್ ಆಗಲಿ ತುಳುತಾಕ್ಲ ಅಂದಾಗ ಗೊತ್ತು ಜಿ ಫ್ರೆಂಡ್ಸ್ ನಿಮಗೆ ಅಂಜನೆ ಅದು ತುಳುತಾಕ್ಲ ಸುಮಾರು ಜನ ಉಳ್ಳೇರು ಅಕ್ಲೊಂದು ಪೋದುಪ್ಪೇರು ದುಂಬು ಅಂದರೆ ಇಂಚೋಲಾರು ಮಾಡೋದು ಕಮೆಂಟ್ ಇರ್ತಿರು ಪಲ್ಲೆ ಜಸ್ಟ್ ಸುಮಾರು ದಿನ ಆನ ಪಂಡದ ಅಪ್ಪ ನಿಕ್ಲೊಟ್ಟಿಗೆ ಒಂಜುಕೊಳ್ಳೋದು ಪಾತ ಇರ್ಕ ಪಂಡದು ಬತ್ತನೆ ಯಾರಲ್ಲ ಆಯ್ ಮಾನ್ಪುಜಿ ಆಯ್ ಮಾತನಾಕ್ಲಿ ಖುಷಿ ಇತ್ತಂದು ಯಾನೇ ಆಯ್ ಮಾಂತೀನಿ ಅವು ಎನ್ನವೇ ಅಕೌಂಟು ಬ್ರೋ ಸೆಟ್ಟಿಂಗ್ಸ್ ಫಿಲ್ಟರ್ ಬರುಂಟ ಆಟೋಮ್ಯಾಟಿಕ್ ಟ್ರಾನ್ಸ್ಲೇಷನ್ ವರ್ಷ ಒಕ್ಕಡದೆ ಒಂದಾಯ್ತು ಆಯ್ ಬ್ರೋ 4 ಫ್ರೆಂಡ್ನಾಗುಳ್ಳರು ಆಯ್ ಬ್ರೋ ನಮಸ್ತೆ ಎಂಚೊಲ್ಲರು ಅವರ ಫ್ಯಾನ್ ಅಂತಾಗ ಆಯ್ತ ಚೂರು ಸೆಕೆ ಬಂದು ರಡ್ಡು ಫ್ರೆಂಡ್ನಾಗುಳ್ಳರು ಆಯ್ ಬ್ರೋ ನಮಸ್ತೆ ಎಂಚೊಲ್ಲರು ಪಂಡದ ಕಮೆಂಟ್ ಇರುತ್ತೆ ಪಣ್ಣ ಏನಕಡೆ ಪಣ್ಣ ಅಂತಾರೆ ಫಂಕ್ಷನ್ ಆವಡು
ಜಾತ್ರೆಯೋಡು ನಮ್ಮದು ಅಡೆ ಪೋಣ ಒಂಜಿ ಫೀಲ್ ತಿಕ್ಕುಂಡು ಒಂಜಿ ಫೀಲ್ ಒಂಜಿ ಪಾಸಿಟಿವ್ ವೈಬ್ ಆ ಪೂರ ದೇವಸ್ಥಾನಡ್ ಪಾಸಿಟಿವ್ ವೈಬ್ ತಿಕ್ಕುಜಿ. ಕೆಲವು ದೇವಸ್ಥಾನಡ್ ಮಾತ್ರ ಒಂಜಿ ಆಯ್ ಬ್ರೋ MCSTN ಇರು ತುಳುಕ್ತಾರ ಕನ್ನಡದಾರ ಆಯ್ ಬ್ರೋ ನಮಸ್ತೆ ಆಯ್ ಬ್ರೋ ನಮಸ್ತೆ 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 ಇರು MCSTAN 75919 ಐನ್ ಜನ ತೋಂದುಲ್ಲೆರ್ ಆಯ್ ಬ್ರೋ ಕನ್ನಡದಾಲಜ್ಜಿ ತುಳು ಮಾತ್ರ ಪಾಲ್ಸೆರ್ ನಮಕ್ ಅಂಚನೆ ಆಯ್ ಬ್ರೋ ನಮಸ್ತೆ ಎಂಚೊಲ್ಲಾರು ಪಂಡದು ಕಮೆಂಟ್ ಇರ್ತಾರೆ ಪನ್ಲೆ ತುಳುತಾವರ ಮಲಯಾಳ ಬ್ರೋ ಪೆನ್ನೆ ಪರೇಟ ಬ್ರೋ ಕಾಸರಗೋಡು ಅದಪ್ಪು MCSTAN ಆಯ್ ಬ್ರೋ ನಮಸ್ತೆ ನಮಸ್ತೆ ಬ್ರೋ ಆಯ್ ಬ್ರೋ 4 ಫ್ರೆಂಡ್ನಾಗ ತೊಗೊಂಡು ಅಂಚನೆ ಎನ್ನ ಪುದರ ಅಶ್ವತ್ ಜೀವನದ ಎನ್ನ ಊರು ಕಾಸರಗೋಡು ಫ್ರೆಂಡ್ಸ್. ಓ ಭಯಂಕರ ಸೆಕೆ ಪೊಕ್ಕಡ ಫ್ಯಾನ್ ಉಂಟವನ ಸಾವುದು ಮಲಯಾಳ ಬ್ರೋ ಮಲಯಾಳಂ ಪರೇಟ ಪರೇಟ ಪರೆ ಬ್ರೋ ತುಳು ಬರ್ಪುಂಡ ಬ್ರೋ ಎಂಚೊಲ್ಲರ್ ಮಾತಾಡ ಎಂಚೊಲ್ಲರ್ ಆ ಬ್ರೋ ಒಲ್ಪದರ್ ಪುದರ್ ಎಂಚೇರ್ನ ಈರಾನ್ಲ ಪಾತಿರ್ಕ ಬಲೆ ಎಂಚೊಲ್ಲರು ಮಾತೆರ್ಲ ಎಂಚೊಲ್ಲರು ಆಡ ಕೆಲಸ ಮುಗಿಂಡದ ಕೆಲಸ ಅರ್ಧ ಗಂಟೆ ಉಂಡು 5 ಗಂಟೆ ಅಂತ ಒಪ್ಪುಂಡು ಕೆಲವು ಕಂಪಿಂಡ 6 ಗಂಟೆ ಅಂತ ಒಪ್ಪುಂಡು ಕೆಲವು ರೀ ಕಂಪಿಂಡ ಶಿಫ್ಟ್ ಬೊಲ್ಪುಗ 6 ಗಂಟೆ ಸುರ అయిన 6 ಗಂಟೆ ಉಂಟ ಮಧ್ಯಾಹ್ನ 3 ಗಂಟೆ ಸುರಂಡ ಇರ್ಲು ವರ್ಮಂಟೆ ಉಂಟ ವರ್ಮಂಟೆ ಸುರಂಡ ಹುಷಾರುಳ್ಳೇರ ಬ್ರೋ ಎಂಚ ಬುಗ ಚಾಯ್ ಪುರಂಡ ಬಯ್ಯದ ಚಾ ಕೆಲಸ ಉಳ್ಳಾರ ನಮ್ಮೂರು ದಾರನ ಕಾಸರಗೋಡು ದಾರ ಬ್ರೋ ನಮಸ್ತೆ ಕಾಸರಗೋಡು ದಾರ ಅವು ತುನಂಗೆ ಬೇಜಾರ ಕೋಡ ಯಾರೋ ಒಂದು ಸೂಸೈಡ್ ಮಂತನದ ಪುದರ್ ಚಾನ್ ರೀಲ್ಸ್ ತೋಂತ ಎಂಚ ಪುದರ್ ಮರ್ತನ್ ಬ್ರೋ ಪುದರ್ ಮರ್ತನ್ ಸತ್ಯ ಚೈತ್ರ ಮಾರ ಯಾರು ರೀಲ್ಸ್ ಹೋಗ್ತೆ ಅದು ಕಾಸರಗೋಡು ದಾರ ಬ್ರೋ ಕಾಸರಗೋಡು ದಾರ ನಮಸ್ಕಾರ ಬ್ರೋ ನಮಸ್ತೆ ಓ ಬಜ್ಜಡ್ಕ ಸರಿ ಅಂದ್ ಚಿನ್ನು ಪಾಪ ಯಾರು ರೀಲ್ಸ್ ತೋಂತ ಸರಿ ಎಡ್ಡ ಕಂಟೆಂಟ್ ಕ್ರಿಯೇಟರ್ ಇನ್ಫ್ಲುಯೆನ್ಸರ್ ಅತ್ತು ಕಂಟೆಂಟ್ ಕ್ರಿಯೇಟರ್ ಆಯ್ ಬ್ರೋ 2 ಜನ ತೊಂದುಲ್ಲೇರು ಬ್ರೋ ಭಯಂಕರ ಒಂಜೇ ಚಾನಲ್ದಾಗ ಪಾಡೊಂದುಲ್ಲೇರು ಆಂದೇನು ನ್ಯೂಸ್ ಬೇತ ಚಾನಲ್ದಾಗ ಪಾಡುತ್ತೇವೆ ಒಂಜೇ ಚಾನಲ್ದಾಗ ಅವ್ರನ್ನ ಪೊಲೀಸ್ ಕೇಸ್ ಅದಾಯ್ತು ದಾಖಲು ಒಂದು ಬೇರೆ ಎನ್ಕ್ವೈರಿ ಮಾಡ್ತದೆ ನಮ್ಮ ಬಂಡದ ಪ್ರಯತ್ನ 3 ಜನ ತೊಂದುಲ್ಲೇರು ಆಯ್ ಬ್ರೋ ಎಡ್ಡ ರೈತರು ಸೆಕೆಂಡು ಗೊತ್ತು ಜಿ ಮನ್ನಾಳೆ ಅಂತೂ ಸೆಕೆ ಹಾಕೊಂಡು ಬ್ರೋ ಅಂಚ ಚಿನ್ನು ಪಪ್ಪು ಸರಿ ಅಂದದ್ದು ಎಂಕೋಡೆ ಬೈ ಎಡುವತ್ತೇನೆ ഞാൻ ഇഞ്ചിപ്പാ എപ്പോൾ നമ്മൾ റീൽസ് സ്ക്രോൾ பண்ணலாம் ಐಬ್ರೋ 4 ಜನ 4 ಫ್ರೆಂಡ್ ಆಗ ತೊಂದುಲ್ಲೇರು ಲೈಕ್ ಮನ್ಪ್ಲೆ ಬ್ರೋ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಬ್ರೋ MCSTN ಐಬ್ರೋ ಎಂಚೊಲ್ಲರು ಪಂಡದು ಕಮೆಂಟ್ ಇರೋದು ಪಂಡರಿಯರು ಥ್ಯಾಂಕ್ ಯು ಬ್ರೋ ಮಾತಾರಲ್ಲ ಎಂಚೊಲ್ಲರು ಅದ ಭಯಂಕರ ಸೆಕೆ ಈ ಬೊಳ್ಪುದು ಆಯ್ತು ಮೈಂದು ಗೊತ್ತನ ಆ ರೀತಿ ಇರ್ತಾನೆ ಮೈಂದು ಭಯಂಕರ ಮೈಂದು ಲೈಕ್ ಮನ್ಪ್ಲೆ ಇಂಚೊಂಜಿ ಬಟನ್ ಉಂಡ ಮಿತ್ತು ಅವ ಐಕೊಂಜಿ ಟಿಕ್ ಮಂತ್ರ ಅದು ಇಂಚ ಮಂತ್ರ ಲೈಕ್ ನಾನು ಇಂಚ ಮಂತ್ರ ಲೈವ್ ನಾನು ಎಪ್ಪಾಂಗ ಒಂಜಿನದ ಪಾಡುನೆ ರಡ್ಡಿಂಗಳು ಕರೀದು ಪಾಡುನೆ ಲೈವ್ ಆಯ್ ಬ್ರೋ 3 ಫ್ರೆಂಡ್ ಆಗ ತೊಂದುಲ್ಲೇರು ಅಂಚನೆ ಚಿನ್ನು ಪಪ್ಪು ಅವು ಭಯಂಕರ ಸ್ಟ್ರಾಂಗ್ 24 ಇಯರ್ ಅದಾನ ಪ್ರಾಬ್ಲಮ್ 3 2 ಜನ ಲೈಕ್ ಅಂತಾರೆ ಥ್ಯಾಂಕ್ ಯು ಬ್ರೋ MCSTN 75919 ಆಯ್ ಬ್ರೋ ಥ್ಯಾಂಕ್ ಯು ಬ್ರೋ ಅಂಚನೆ ಮಾತಾರಲ್ಲ ಎಂಚೊಲ್ಲರು ಪಂಡದು ಒಂಜಿ ಆಯ್ ಮಂತ್ ಬುಡ್ಲೆ ತೂಯಿನಾಗ್ಲು ಏರು ಅಮ್ಮ ಪಿದ ಉಳ್ಳೇರು ಅಂಚನೆ ಪರ್ಪದ ನ್ಯೂಸ್ ಇತ್ತೆ ಫುಲ್ಲು ನ್ಯೂಸ್ ಅವೇ ನ್ಯೂಸ್ ಫಸ್ಟ್ ಅಂತ ಒಂದು ಚಾನಲ್ ಉಂಡು ನ್ಯೂಸ್ ಐಟ್ ದಾಯ್ತ ಪನ್ಪುಂಡು ಒತ್ತು ಕೋಡೆ ಉಂಟ ಇನ್ಫ್ಲುಯೆನ್ಸರ್ ಬಣ್ಣವಿಂತಾರೆ ಇನಿ ಕಂಟೆಂಟ್ ಕ್ರಿಯೇಟರ್ ಅನ್ನೋದು ಬಣ್ಣವಿಂತಾರೆ ಕಂಟೆಂಟ್ ಕ್ರಿಯೇಟರ್ ಇನ್ಫ್ಲುಯೆನ್ಸರ್ ಅರ್ಥವೇತ ಕಂಟೆಂಟ್ ಕ್ರಿಯೇಟರ್ ಬೇತೆ ಯಾನು ಕಂಟೆಂಟ್ ಕ್ರಿಯೇಟರ್ ಅಡ ಇಲ್ಲ ಮಿನಿ ಕಂಟೆಂಟ್ ಕ್ರಿಯೇಟರ್ ಅಂಚ ಅರ್ಥ ಉಂಟು ಪನ್ನ ಇನ್ಫ್ಲುಯೆನ್ಸರ್ನಾಗ್ಲು ಬೇತೆ ಕಂಟೆಂಟ್ ಕ್ರಿಯೇಟರ್ ಅಂಚನೆ ಇನ್ಫ್ಲುಯೆನ್ಸರ್ ಆರು ಬೇಲೆ ಉಂಟು ಕಂಟೆಂಟ್ ಕ್ರಿಯೇಟರ್ ಅದು ಅಂಚ ಅದು ಅರ್ಥ ಬೇರೆ ಬರ್ಕೊಂಡು ಹೋಗೋದ ಅಂಚ ಇನಿ ಆ ನ್ಯೂಸ್ 80 ಫಸ್ಟ್ ಒಂದು ಚಾನಲ್ ಉಂಟು ಅದು ದಾಯ ಮಂದು ಬಂದು ಆಯ್ ಬ್ರೋ ನಮಸ್ತೆ 3 ಜನ ತೊಂದುಲ್ಲೇರು ನಮ್ಗೆ ಸಂಗತಿ ಮಲ್ಲಂಗತಿ ಗೊತ್ತಿ ಕೇಸ್ ಎನ್ಕ್ವೈರಿ ಪೇಪರ್ ಬರು ಅಪ್ಪಾಗ ಕರೆಕ್ಟ್ ಇದ್ರೆ ಕರೆಕ್ಟ್ ಪಂಡಿರ ಅದ ನಮ್ಮೈತೆ ಗೊತ್ತು ಜೇನು ಪಂಡಿರ ಅಂಚ ಇಂಚಾದಪ್ಪು ಇಂಚಾದಪ್ಪು ಪಂಡಿರ ಆಯ್ ಬ್ರೋ 2 ಜನ ತೊಂದುಲ್ಲೇರು 2 ಜನ ಆಯ್ ಬ್ರೋ ನಿಕ್ಲೆ
ಇಷ್ಟ ಲೈಕ್ ಬಂದ್ಬಿಡ್ಲಿ ಬ್ರೋ. ಅದನ್ನೇ ಎಲ್ಲ ಮಧೂರು ಟೆಂಪಲ್ದು ಒಂದು ಲಾಗ್ ಬರ್ಕೊಂಡು ಮಿನಿ ಲಾಗ್ಲ ಮಾಡ್ಪೆ ಮಲ್ಲ ಲಾಗ್ಲ ಮಾಡ್ಪೆ ಈ ಸಾಕ್ ಸಿನಿಮ್ಯಾಟಿಕ್ ಟೈಪ್ ಮಂದಿರುತ್ತೆ ಎಂಚಾಪ್ಲು ಗೊತ್ತು ಟ್ರೈ ಮಾಡ್ಬೇಕು ಬೆಸ್ಟ್ ಟ್ರೈ ಮಾಡ್ಬೇಕು. ಸುಮಾರು ದಿನ ಮಲ್ಲ ವಿಡಿಯೋನ ಲಾರಿದ ಒಂಜಿ ಲಾಗ್ ಮಂತ್ ನಡುಕ ಎಡ್ತು ಈ 10 ದಿನ 20 ದಿನ ವರ್ಕ್ ಇತ್ತಂಡು ಇತ್ತ ಚೂರು ಆತು ನಾನು 15 ಒಂಜಿ ವರ್ಕ್ ಬರ್ತದೆ ಐನ ಒಂಜಿ ಸರ್ಪ್ರೈಸ್ ಉಂಟು ಅವನಿಗೆ ಪಂಪೆ ಹರಿತ್ರ ವರ್ಕೌಟ್ ಹಾಕೊಂಡು ಗೊತ್ತಿಜಿ ಪೂರ ಗೋಡ್ನ ಕೈಟ್ ನಮ್ಮ ಟ್ರೈ ಮಾಡ್ಬಿಡತ್ತಾ ಬೆಸ್ಟ್ ಅಂಚನೆ. ಮೂಜ್ ಜನ ಬ್ರೋ ಐ ಒನ್ ಪ್ಲೇ ಬ್ರೋ ಕಮನ್ ಗೈಸ್ ಹಲೋ ಗೈಸ್ ಕಮನ್ ಗೈಸ್ ಅಂಚನೆ ಹಲೋ ನ್ಯೂಸ್ ಓಕೆ ಐ ಬ್ರೋ ನಮಸ್ತೆ ಒರಿ ಬ್ರೋ ತೊಂದುಲ್ಲೇರು ಐ ಬ್ರೋ ನಮಸ್ತೆ ಇದನ್ನ ಮಾತ್ರಗಳು ನಮಸ್ಕಾರ ಕಾಸರಗೋಡು ಓಕೆ. ಐ ಬ್ರೋ ನಮಸ್ತೆ ಮೂಜಿ ಜನ ಐ ಬ್ರೋ ನಮಸ್ತೆ ಮಾತಾಡಲಿ ಅಂತ ಚೊಲ್ಲಕೊಂಡು ಐ ಎಮ್ ಪ್ಲೇ ಜನೆ ಎನ್ನ ಪುದೂರು ಅಶ್ವಥ್ ಮಾಡದು ನಾನು ಬರ್ಪುನಾಗ್ಲಿ ಓ ಅಲ್ಲ ನ್ಯೂಸ್ ಸುಮಾರು ಉಂಟು ದಿಂತನಕ್ಕಂತಿಲ್ಲ ನ್ಯೂಸ್ ಹೋಗ್ಲಿಕ್ಕೆ. ಐ ಬ್ರೋ ನಮಸ್ತೆ ಕಣ್ಣು ಕಾಜು ಹಲೋ ಗೈಸ್ ಮಾತಾಡೋಣ ನಮಸ್ಕಾರ ಬಲೆ ಪಾತೆರಕ ಮಾತಾಡಲ್ಲ ಬಲೆ ಪಾತೆರಕ ಅಂಜನೆ ಮತ್ತು ಈ ಟೈಮ್ ಇಯರ್ ಪೂಜೆ ಲೈವ್ ಪಾರದ ಪ್ರಯೋಜನ 4 ಜನ 4 ಫ್ರೆಂಡ್ ಬರ್ತೀರ. ಐ ಬ್ರೋ ನಮಸ್ತೆ ಎಂಚೊಲ್ಲರ್ ಪಂಡದ ಆಯ್ ಅನ್ಬಿಳೆ ಬ್ರೋ ನಮಸ್ತೆ ಕಮೆಂಟ್ ಮಿತ್ತು ಪಾತೆರಕ ಬಲೆ ಮಾತಾಡಲ್ಲ ಬಲೆ కొంచెం లైక్ పంపలే మిత్తు బటన్ ఉండవా ఇంచేతన ఆ బటన్ కొంచెం క్లిక్ పంపలే ಅವು ಆಪ ಒಂಜಿ ಅಂದಂದ ಬಾರ್ದಿತ್ತೆ ಅವು ಏಪ ಕೊಂಚ ವರ್ಷ ಕರೀಲಿ ಅವು ಒಂಜಿ ಮದ್ಯ ಎತ್ತಂಡು ಫ್ರೆಂಡ್ ಅಕ್ಕನ ಆ ಟೈಮ್ ಪೊಕ್ಕಡ ಮರಲಿಡುವ ಅಂತಾನೆ ಈರು ಒಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ ಬಾರ್ದಿತ್ತಾರತ್ತ ಈರನ ಊರುಡು ಕುಲೆ ತೋಜಿಂಡು ಅಂಜನ ಇಜ್ಜಿ ಬ್ರೋ ಪೊಕ್ಕಡ ಅಂಗ್ಲ ಅಂಜನೆ ಒಂದು ಪ್ಲೇಸ್ ಹೋತ ಆ ಬೋಡ ಗೋಸ್ಟ್ ಅಂಜನ ಬೋಂಡ ಮಾಡ್ಬೋಯ ವಿಡಿಯೋ ಬಂಡ ಈರು ಒಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ ಬಾರ್ದಿತ್ತಾರತ್ತ ಈರನ ತೂರುಡು ಕುಲೆ ತೋಜಿಂಡನೆ ಅಂದ ಪೊಕ್ಕಡ ಐಟೆ ಬಾರ್ತದೆ ಇತ್ತು ಈರೆ ಎರಡು ಡೋಂಗಿ ಅನ್ಬೇಣ ಬ್ರೋ ಸತ್ಯ ಡೋಂಗಿ ಅನ್ಬ ಜನ ಉಂಟು ಅವು ಸತ್ಯ ಅಲ್ಲತ್ತ ವಾಯು ಬೇಲೆ ಜನ ಅಂತಾನೆ ಅವ ಎಂಗ್ಲ ಮದಿಮೆ ಎತ್ತಂಡಿ ಮದಿಮೆನ ಮದರಂಗಿ ಅಂತಾರೆ ಎಂಗ್ಲ ಮಂಜಲ್ ಹೆಜ್ಜೆ ಎಂಗ್ಲಂ ಕಾರ್ಯ ಮಾಡ ಮಂಜಲ್ ಬಂದು ನಂದಿಜ್ಜಿ ಮದರಂಗಿ ಇತ್ತಂಡ ಆಣಿಯರ್ಲು ಫ್ರೆಂಡ್ನ ಅಕ್ಕನ ಆಣಿಯರ್ಲು ಒಂಜಿ ಪ್ಲಾನ್ ಮಾಡಿ ಕಂಟೆಂಟ್ ಕ್ರಿಯೇಟ್ ಒಂಜಿ ಮರ್ಲಿ ಕೆರಾಯಿನೆ ಮತ್ತೆ ಇರೇನಂತ ಡೋಂಗಿ ಅನ್ಬಂಜನ ಉಂಟು ಕುಳೆ ಉಂಡ ಆಪದ ಉಂಡ ಅಂಟದು ಕುಳ ಹೌದಲ್ಲ ಪೊಕ್ಕಡೆ 200 ಕಾಸರಗೋಡ ಬದಿಯಡ್ಕ ಏರಿಯಾನ ಅವದ ಕಡ ಅಡಿ ತಿರುತ್ತು ಪಾಡ್ದುಂಡು ಜಸ್ಟ್ ಫನ್ ಮಾಡದು ಒಂಜಿ ಕಂಟೆಂಟ್ ಕ್ರಿಯೇಟ್ ಮಾಡ್ತಾನೆ ಅವೈಟ್ ವರ್ಕೌಟ್ ಆತನದ ಥ್ಯಾಂಕ್ ಯು ಪೂರ ಕುಳೆ ದೋಜಿನಿ ಈ ಕುಳೆಕ್ಕೆ ಭಯಂಕರ ಕ್ರೇಜಿ ನರ್ಮ ಹಿಡಿದ್ರು ಆತ ಜಸ್ಟ್ ಕಂಟೆಂಟ್ ಅದು ಅವು ಸತ್ಯನೇ ಅವು ಕೋಡ ಬತ್ತಿತ್ತು ಕೊಡ ಇರಲಿಲ್ಲ ಎನ್ನೆಲ್ಲಡೆ ಐಬ್ರೋ ಅಡ್ಡು ಫ್ರೆಂಡ್ ಆಗಿ ತೊಂದುಲ್ಲೇರು ಐಬ್ರೋ ನಮಸ್ತೆ ಗಂಟೆ 4 ಪಾಂಡು ಚಾಯ್ ಪುರ ಅಂಡ ಚಾಯ್ ಆಡಿ ಚಾಯ್ ಸ್ಪೆಷಲ್ ಆಗಿದ್ದೀನಿ ಅಯ್ಯೋ ಚಾಯ್ ಇನ್ನು ಮಂಗಳವಾರ ಗೈಸ್ ಕೋಡ ಎರಡು ಫ್ರೆಂಡ್ ಆಗಿ ಇರ್ತೀರಿ 10 ನಾನು ಮುಳಿತೇನೆ ಅವೆಲ್ಲ ಇರ್ತೀರಿ ಅವು ಹೋಯ್ತು ಅక్కడ ಪಾತ್ರ ಖುಷಿ ಆಯ್ತು ಸುಮಾರು ದಿನ ಆಡಲ್ಲ ಪಾತ್ರ ಅವ್ರಿಗೆ ಫ್ರೆಂಡ್ ಮುಳ್ಪದೆ ಗಿಟ್ಟದೇನೆ ನನ್ನ 10th ಕ್ಲಾಸ್ ಫ್ರೆಂಡ್ ಆಡ ಪಾತ್ರ ಖುಷಿ ಆಯ್ತು ಬ್ರೋ ನಂಗೆ ಫ್ರೆಂಡ್ ಮದುವೆ ಇತ್ತಂದ ಬದ್ಯಾಡ್ಕ ಸೈಡ್ ಈ ಅವು ಇದಮ್ಮ ಅಂಚಿನ
ಮಂತನ ಅವು ಸೇಮ್ ಆಪಣ ಅನ್ಪುಗ ಮೊಂಡ ಒಂಜಿ ಟ್ರೈ ಮನ್ಪೇನ್ ಈ ವಾರಡ ಮನ್ಪೇನ್ ಅವ ಒಂಜಿ ಪರ್ಪಟ್ ಟ್ರೈ ಮಾಂತ ಒಂಜಿ ಅವು ಸೇಮ್ ಕಂಟೆಂಟ್ ಆಪುಂಡತ ಬೇತೆ ಮನ್ಪುಡದ ಬೇತೆ ರೈತರು ಈರಡ ಐಡಿಯಾ ಎಲ್ಲ ಇತ್ತರ ಪನ್ನೆ ಮನ್ಪುಗ ನಮ್ಮ ಕೊಳಬಾಕ ಮೊಂಡ ಇನ್ಸ್ಟಾಗ್ರಾಮ್ ಪನ್ನೆ ಐಡಿಯಾ ಇತ್ತರ ಒಂಜಿ ಸ್ಕ್ರಿಪ್ಟ್ ರೀತಿ ಮಾಂತಂದ್ರೆ ಶಾರ್ಟ್ ರೀತಿ ಈ ಆ ರೀತಿ ಮಾಡ್ಬೋದು ಕಾಮಿಡಿ ಟೈಪ್ ಅವು ಅಂದ್ರೆ ತುಳುಟ್ಟು ವರ್ಕೌಟ್ ಆಗ ಜನರ ಬಾಡೆ ಎನ್ನ ಚಾನಲ್ ವರ್ಕೌಟ್ ಆಗುತ್ತೆ ಇನ್ನು ಕೆಲವು ಹೋಗ್ಕೊಂಡು ಫ್ಯಾಮಿಲಿದ ಬಗ್ಗೆ ಪಾತ್ರ ಎನ್ನ ಹೋಗ್ಕೊಂಡು ಅಂಚನೆ ನ್ಯೂಸ್ ಆಯ್ತಲ್ಲ ನ್ಯೂಸ್ ಆಯ್ ಬ್ರೋ ಐನು ಫ್ರೆಂಡ್ ಆಗ್ಲಿ ಆಯ್ ಬ್ರೋ ನಮಸ್ತೆ ಒಂಜಿ ಲೈಕ್ ಮಾಡ್ದ ಇಂಚೊಂಜಿ ಮಿತ್ತೊಂಜಿ ನೀ ಬೋಲ್ದುದ ಆ ಯೂಟ್ಯೂಬ್ದಾಗ ಒಂಚೂರು ಮಳ್ಳೆ ಬಂದ್ರೆ ಇಟ್ಟೈತೆ ಬೇಕು ಲೈಕ್ ಆಯ್ತು ಮಿತ್ ಲೈಕ್ ಬಂದ್ರೆ ಅಂತೇಳಿ ಮಾಡ್ಬೋಗ ಬ್ರೋ MCSTNA ಅಂಚತ್ತಿ ಒಂದು ಶಾರ್ಟ್ ಪೂಜೆ ಒಂದು 30 ಸೆಕೆಂಡ್ದ ಕಾಮಿಡಿ ಟೈಪ್ದ ಆ ಟೈಪ್ದ ಮಂತ್ರ ಇಟ್ಟಾತ ಇರ ಐಡಿಯಾ ಎಲ್ಲ ಇತ್ತು ಪಲ್ಲೆ ಇರೋದು ಕೆಲಸ ಹೋಗ್ನೇನ ರಜೆನೇನಿ ಶೆಟ್ಟಿ ಸ್ಟುಡಿಯೋ ಆಯ್ ಬ್ರೋ ಶೆಟ್ಟಿ ಸ್ಟುಡಿಯೋ 9589 ಆಯ್ ಬ್ರೋ ನಮಸ್ತೆ ಎಂಚೊಲ್ಲರ್ ಶೆಟ್ಟಿ ಅಣ್ಣ ಇಂಚೊಲ್ಲರ್ ಶೆಟ್ಟಿ ಸ್ಟುಡಿಯೋ ಅಣ್ಣ ಎಂಚೊಲ್ಲರ್ ಬ್ರೋ ಎಂಚೊಲ್ಲರ್ ಒಲ್ಪದಾರ್ ಇರ್ನ ಊರು ಇರುವ ಎಂಚೊಲ್ಲರ್ ಇರ್ನ ಫ್ಯಾಮಿಲಿದಾಗ ಬರೋ ಎಂಚೊಲ್ಲರ್ ಈರೊಂಜಿ ಮಿತ್ತೊಂಜಿ ಇಂಚೊಂಜಿ ಬಟನ್ ಉಂಟದ ಇಂಚ ಥಮ್ಸ್ ಅಪ್ ಅದಕ್ಕೆ ಕ್ಲಿಕ್ ಮನ್ ಅಪ್ಪ ಹಿಂಗೆ ಖುಷಿ ಆಗ್ಬೋದು ಆಯ್ ಬ್ರೋ ಆರಾಯ್ತು ಒಂದುಳ್ಳೇರು ಎಂಚೊಲ್ಲಾರು ಶೆಟ್ಟಿ ಸ್ಟುಡಿಯೋ ಬ್ರೋ ಎಂಚೊಲ್ಲಾರು ತುಳುತ್ತಾರೆ ಅದಪ್ಪು ಮಲಯಾಳದಾರತ್ತು ತುಳುತ್ತಾರೆ ಮಲಯಾಳ ಮಲಯಾಳ ಓದಿರುತ್ತು ಪಾದ ಅಂತ ಉಂಟದ ಟ್ರಾನ್ಸ್ಲೇಟ್ ಅವು ಪ್ರಯೋಜನ ಟ್ರಾನ್ಸ್ಲೇಟ್ ಜೆಮಿನಿಗೂ ಶೆಟ್ಟಿ ಸ್ಟುಡಿಯೋ 9589 ಆಯ್ ಬ್ರೋ ನಮಸ್ತೆ ಮಾತ್ರೆ ನಮಸ್ತೆ ಅಂದರೆ ನಿಕ್ಲಿ 31 ನಿಮಿಷ ಅಂಥವ್ರದ್ದು ಪಾತೆರೆಗೆ ಅವ್ನು ಪಾತೆರ್ನಾಗ ನೀರು ಒಂದು ಆಗ್ಲತ್ತ ಒಂದು ಖುಷಿ ಅಪ್ನಾತೆ ಕದಾಲಚ್ಚಿ ಅಂಚನೆ ಒಂಜಿ ಫೀಲ್ ತಿಕ್ಕೊಂಡು ಒಂಜಿ ನಿಕ್ಲ ಪಾತೆರದ ಒಂಜಿ ಫೀಲ್ ತೋದಿಜರು ಆಂಡಲ ತೋಜನ ಮಾಡ್ತಿರಪ್ಪಣ ಒಂಜೊಂದು ಐಟರ್ 2 ಜನಕ್ಕೆ ಸೇರ್ಪಾರಪ್ಪ 4 ಜನಕ್ಕೆ ಆಪಚ್ಚಿ ಆಯ್ ಬ್ರೋ ನಮಸ್ತೆ ಶೆಟ್ಟಿ ಸ್ಟುಡಿಯೋ MC ಆಯ್ ಬ್ರೋ ನಮಸ್ತೆ ಆಯ್ ಬ್ರೋ ನಮಸ್ತೆ ಬ್ರೋ ನ್ಯೂಸ್ ತೊಂದಿಲ್ಲ ಜನತೆ ಈ ನ್ಯೂಸ್ ಏಟಿ ಕೋಡ್ ಹಿಡಿದಕ್ಕೂ ಸ್ಟೋರಿ ಬಂದ ಅದು ಭಯಂಕರ ನ್ಯೂಸ್ ಏಟಿದರು ದಾಯ್ತಾಳ ದಿಕ್ಕ ತುಂಬು ದಿಕ್ಕಡೆ ಅಲ್ಲಿ ತಿಕ್ಕಲೆ ಬಿಡ್ಬೇಡ ಅಂದರೆ ನಮ್ಮೂರು ಕಜಾವ್ ಆಡ್ಬೇರು ಭಯಂಕರ ಇತ್ತೊಂಜಿ ನಮ್ಮ ಊರು ಗೌರ್ಮೆಂಟ್ ಬಂದು ಒಂದು ನಿಂತ್ಕೊಳ್ತಾರೆ ಒಂಚೂರು ಬೋಡೈನವು ನಮ್ಗೆ ಬೋಡೈನವೇ ವಾರೈತದ ಬಂದ ನಮ್ಮ ಪುದರ ಎಂಚ ಮೇಲೆ ಯೋಜನದ ಪುದರ ಕಜಾವ್ ವೆಜ್ಜಿಪುಣ ಫ್ಲೈಓವರ್ ಪೇ ಕೊರನ ಕೊಣಪ್ಪೇರು ಕಜಾವ್ ಇತ್ತಿನ ಇಲ್ಲಾಳಿ ದಿಟ್ಲೆ ಕೊಂಡೊಳ್ಳೆ ರೋಡ್ ಸೀತಂಗೋಳಿ ರೋಡುಡೆ ಉಂಡು ಮಾರಯ್ಯ ಸೈತದೇ ಪೋಯಿನ್ ತೂನಂಗ ಪೂರ ಅಂಗಡಿ ತಕ್ಲೆ ಅಡ್ಕಿದ್ರೆ ಅದು ಕೇರ್ ಅಡ್ಕಿದ್ದಾನೆ ಬಿಕ ಮಧ್ಯಮೇಲೆ ಇತ್ತನ ఆయన ತುಂಬ ಅಲ್ಬಾಡ್ಪೇರು ಆಯ್ಬ್ರೋ ಅದಾ ಆಯ್ ಬ್ರೋ ಏರನ್ನ ಪುದರ MCS ಆಯ್ ಬ್ರೋ ಎಂಚೋಲ್ಲ ಮಾತಿರಲ್ಲ ಎಂಚೋಲ್ಲ ಪಣ್ಣ ಕಮೆಂಟ್ ರೀತಿ ಪಣ್ಣೆ ಲೈಕ್ ಮಂತು ಲೈಕ್ ತಮ್ಸ್ ಅಪ್ ಸೀತಂಗೋಳಿ ಏರಿಡು ಉಂಡು ಬುಕ್ಕ ನಮ್ಮ ಮಾಣಿ ಕಲ್ಲಡ್ಕ ಮೆಲ್ಕರ ಏರಿಡು ಆ ಪಲ್ಲಿ ಕರಿದನ ಅವನಿ ಉಂಡು ಮಾರಾಯ ಕಜಾವು ರಾಸಿ ಉಂಡು ಸಂತೆಗೆ ದಿನ ಅಂಚೆ ಉಂಟು ಕಜಾವು ಇತ್ತದ ಎತ್ತರಾಂಡದು ಹೊತ್ತುಜಿ ಆ ರೈತರು ಕಜಾವು ಉಂಟು ಫ್ರೆಂಡ್ಸ್ ಆಯ್ ಬ್ರೋ ನಮಸ್ತೆ ವೆಲ್ಕಮ್ ಟು AshwathAGF Vlogs ಎಂಚೋಲಾರು ಪಾತೆರ್ಗ ಒಂತೊಳಗೆ ಪಾತೆರ್ಗ ಹಿಂಜೊರ್ತು ಪಾತೆರ್ಗ ಪಾತೆರೇರನ್ನ ಖುಷಿ ಆಗ್ಬಿಡು ಜನ ಉರುವಾಗ್ಬಿಡು ಎಡ್ಡೆ ವಾಲ್ಟೇಜ್ ಉಂಟು ಪಂಪು ನೀರು ಬಾಡ್ತಾರೆ ಬಂತು ನಾವು ಇದನ್ನ ಮಿಸ್ ಆವು ಮುಖ ಇರ್ಲದ ಬರೋದು ಕುಂದು ಪುಚ್ಚಿ ಬರ್ಪಂತ ನಾವು ಚೂರು ಮ್ಯೂಸಿಕ್ ಇವೆ ಬರ್ಪಂತ ಆಯ್ ಬ್ರೋ ಇತ್ತೆ ಬರ್ಪ ಮಿಸ್ ಅವ್ರು ಇತ್ತೆ ಬರ್ಪ ಗಾಯ್ಸ್
ಫೀಲ್ ಅದಕ್ಕೆ ಬರಲ್ಲ ಸಾಂಗ್ ತುಳಸಿ ಓಕೆ ಎಂಟಲ್ಲಿ ಕಿಬಿಯರಲ್ಲಿ ಎಡ್ಡಾಂಡ ഞങ്ങൾക്ക് കൂടെ ಕಿಬಿಯರ್ തുപ്പല ಇತ್ತೆ ಬರ್ಪ ಅಳು ಗೈಸ್ ಇತ್ತೆ ಬರ್ಪೆ ಇದು ಎಡ್ಡೆ ರೀತಿ ವಾಲ್ಟೇಜ್ ಉಂಡು ಇತ್ತೆ ಪಂಪು ಬುಂಡ ನೀರು ತಿಕ್ಕು ಇಜ್ಜಂಡ ಲೇಟ್ ಆಗ್ನು ನೀರು ಬಿಡಿಯರ ಮೀಯರ ನೀರು ಪೂರ ತಿಕ್ಕುಜಿ ಇತ್ತೆ ಬರ್ಪೆ ಹಾಯ್ ಬ್ರೋ ನಮಸ್ತೆ ಬ್ರೋ ನಮಸ್ತೆ ಅಂಚನೆ ಮಾತಾಡ್ರೆ ನಮಸ್ತೆ ಅಂಚನೆ ಚೊಲ್ಲೋರು ಪಡೆದು ಕಾಮೆಂಟ್ ಇದ್ರೆ ಪಲ್ಲೆ ಚೂರ್ಲೇಡ ಮಿತ್ತು ನೀರು ಬಿಡುದು ಬತ್ತನಾತೆ ನೀರು ಬಿಡಿಯೋದು ಒಯ್ತೆ ಮಿತ್ತು ಇತ್ತೆ ಬುಡ್ಡ ವಾಲ್ಟೇಜ್ ಉಪ್ಪು ನೀರು ವಾಲ್ಟೇಜ್ ಉಪ್ಪು ಅಂಚನೆ ಎಂಕಲ ಊರುಡು ಕಣಕ್ಕರ ಸೇರ್ತೆ ಬಿರೋಡು ಅಲ್ಲಿ ಕೊಂಚ ಚೀಯೋಟು ಏನು ತೆಪ್ಪುಡು ತೆಪ್ಪುಣ ವೀಡಿಯೋ ಒಂಚು ಮಾಡ್ಕಲ್ಲ ಅಯ್ಯೋ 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 ಅಂದರೆ ಜೈ ಮುಯ್ದುದಾಂಡು ಇದಕ್ಕೆ ರಾಜ ಸಾಬು ಅನ್ಬಿಡ ಮುಯ್ದುದಾಂಡು ಎಡ್ಡೆಜ್ಜಿ ರಾಜ ಸಾಬು ಒಂಜಿ ಸಾವುದು ಒಂಜಿ ಬೆಗಡು ಮೂವಿ ಪಂಡ ಬೆಗಡು ಮೂವಿ ಅಯ್ಯನಾಥ್ ಒಂಜಿ ಅಲ್ಕಟ್ಟು ಮೂವಿಜ್ಜಿ ಸತ್ಯ ಅಂತೆ ದಾಯ್ತ ಮೂವಿ ಪ್ರಭಾಸನ ಮೋಣೆ ತುಡಂಗ ಅದು ಪಿಕ್ಸ್ ಆರ್ಟ್ ದಿನ ಉಂಡು ಫ್ರೆಂಡ್ಸ್ ಪಿಕ್ಸ್ ಆರ್ಟ್ ಇಚ್ಚ ಅಡ್ದು ಕಡ್ಡೆ ಉಂಡು ಒಂಜಿ ಅವ್ರ ಅಡ್ಡೆ 3 ಗಂಟೆ ಜಿಲ್ಲರೆ ಮೂವಿ ಫುಲ್ಲು ಫುಲ್ಲು ತೂಯದ ಬೇಡ ತೂಜಿ ಮನೆ ಲಭ್ಯತಾ ಪೊಕ್ಕಳ ಮನೆ ಲಭ್ಯತಾ ತಿಗ್ಗಲೆ ಅಳಕಟ್ಟು ಮುಯ್ಯ ರಾಜಸಾಬು ಜಿಯೋ ವರ್ಷರುಂಡು ನಿಖಿಲ ತೂಲ ಹೆಡ್ಡುಂಡು ಬಾರಿ ಪೊರ್ಲದ ಮೂವಿ ಆತನ ರಾಜಸಾಬು ಅದಕ್ಕೆ ಸಿರಾಯಿ ಬಂದ್ಬಿಡ SIRAI ಅನ್ಬಿಡ ಮೂವಿ ಉಂಟು ಸಿರಾಯಿ ಬಂದ್ಬಿಡ ಮೂವಿ ಸಿರಾಯಿ ಬಂದ್ಬಿಡ ಒಂಜಿ ಮೂವಿ ಉಂಡು ಬಾರಿ ಪೊರ್ಲದ ಕ್ಯೂಟ್ ಆಯ್ನ ಮೂವಿ ಆತಂಡು ಒಂಜಿ ಪೊಲೀಸ್ ಸ್ಟೋರಿ ಆತಂಡು ಬ್ರೋ ಆಯ್ ಬ್ರೋ ನಮಸ್ತೆ ಪಾತಿರ್ಲೆ ಸೂಪರ್ ಉಂಡು ಟೈಮ್ ಪುನಃ ತುಲೆ ಗೆಟ್ ಉಂಡವು ಅವಂಜಿ ತುಲೆ ರಾಜ ಸಾಬು ಒಂಜಿ ಅಲ್ಕಟ್ಟು ಪೊಳ್ಕಟ್ಟೆ ಚಡ್ಡಿ ಆಪೆದ ಈಪೆದ ಪೂರ ಮೂವಿ ಅವು എനിക്ക് ಇಷ್ಟನೇ ಅಂತ ದಾಯ್ತ ಮಾಡೋದು ಗೊತ್ತಿರು ಅದನ್ನೇ ರಕ್ಕಸಪುರದಲ್ಲಿ ಎಡ್ಡುಂಡಿಗೆ ಮ್ಯೂಸಿಕ್ ಪೂರ ಎಡ್ಡುಂಡಿಗೆ ಸ್ಟೋರಿ ಬೇಸ್ ಮಲ್ಲ ಇಚ್ಚಿಗೆ ನನ್ನ ಫ್ರೆಂಡ್ ಬಂದೆ ಅಂಚ ನನ್ನ ಅಭಿಪ್ರಾಯತ್ತು ಫ್ರೆಂಡ್ ಅಂಚ ಆ ರೀತಿ ಪಂಡೆ ಮ್ಯೂಸಿಕ್ ಪೂರ BGM ಪೂರ ಸೈಕಾದುಂಡಿಗೆ
ಅಯ್ಯೋ ಅಯ್ಯೋ ಹಲೋ ಗಾಯ್ಸ್ ಮಾತಾಡೋ ನಮಸ್ಕಾರ ಎಂಚೋಲಾರ್ ಪಡೆದು ಕಮೆಂಟ್ ಇರುತ್ತೆ ಪಲ್ಲೆ ನಾವು ನೆಕ್ಸ್ಟ್ ಟೈಮ್ ಚಾಲೆಂಜ್ ವಿಡಿಯೋ ಮಾಡ್ತೀರ ಅಪ್ಪ ತೂಕ ಸೆಟ್ ಮಂತ್ ಇದೆಯಾ ಚೂರು ನಾನು ಲೈವ್ ತ ಪೊಸಿಷನ್ ಅಪ್ಡೇಟ್ ಮಾಡ್ತಾರೆ ಈ ಸಾಂಗ್ ಗಟ್ಟಿ ಉಂಟು ತುಳಸಿ ಸುಮೇತ್ ಕೆ ಮ್ಯೂಸಿಕ್ பண்ண ಸುಮೇತ್ ಕೆ ಆರ್ ಪನ್ನಂಡ ಸೂಪ್ರಮ್ ಶೋದ ಮ್ಯೂಸಿಕ್ ಡೈರೆಕ್ಟರ್ ಹಲೋ ಗಾಯ್ಸ್ ಮಾತಾಡಿರೋ ನಮಸ್ಕಾರ ಮಾತಾಡಲ್ಲ ಎಂಚೋಲಾರ್ ಪಣದ ಕಮೆಂಟ್ ಇರ್ತಾರೆ ಪಲ್ಲೆ ಮೂಜಿ ಫ್ರೆಂಡ್ ಆಗ್ಲಿ ಬರ್ತಾರೆ ಲವ್ಲಿ ಫ್ರೆಂಡ್ ಆಗ್ಲಿ ಬರ್ತಾರೆ ಎಂಚೋಲಾರ್ ಪಣದ ಕಮೆಂಟ್ ಇರ್ತಾರೆ ಈ ಮೂಜಿ ಫ್ರೆಂಡ್ ಆಗ್ಲಿ ಆಯ್ ಮಂತ್ ನಂಗೆ ಖುಷಿ ಇತ್ತಂದ್ರೆ ಪಾತಾರ ಅಂತಾರೆ ಅಂದರೆ ನೀರು ಬಿಡುತ್ತೆ ನೀರು ಬರ್ಕೊಂಡು ಅಂತ ಗೊತ್ತಿ ವಾಲ್ಟೇಜ್ ಕಡಿಮೆ ಆಗ್ಬಿಟ್ಟು ಹೋಗ್ಬಿಡು ಬೈದೊರ್ತು ಈ ರೀತಿ ಇಲ್ಲಿ ಸುಮಾರು ಒಂದೇ ಲೈನ್ ವಾಲ್ತೀರು ಉಂಟ ವಾಲ್ಟೇಜ್ ಡೌನ್ ಕೆಲವೆರಡು ಎಡ್ಡೆ ರೀತಿ ವಾಲ್ಟೇಜ್ ಇಪ್ಪುಂಡು ಕೆಲವೆರಡು ವಾಲ್ಟೇಜ್ ಇಪ್ಪು ಚಂಚ ಅವು ಎಂಟ್ಲ ಬೋರ್ವೆಲ್ ನೋಡ್ಬೋದು ಅವು ಒಯ್ಪುಜಿ ಗೈಸ್ ಅಲ್ಲ ಗೈಸ್ ಮಾತಾಡಲ್ಲ ಎಂಚೊಲ್ಲ ಬಂದು ಅವರ ಕಮೆಂಟ್ ಇರ್ತಾರೆ ಪಲ್ಲೆ ಐ ಬ್ರೋ ನಮಸ್ತೆ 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 40 ನಿಮಿಷ ಉಂಡು ಅಂಚನೆ ಐ ಬ್ರೋ ನಮಸ್ತೆ ಆಯ್ ಮಾಡ್ಬಿಡಿ ಬ್ರೋ ಆಯ್ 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 ಮಂತ್ ಖುಷಿ ಇತ್ತು ಅಮ್ಮ ಅಂತಾರೆ ಅಮ್ಮ ಅಮ್ಮ ಬ್ರೋ ಇತ್ತ ದಿಂಜೇರಾತಿ ಅರ್ಧ ಗಂಟೆ ಬೋಡು ಅರ್ಧ ಅಂತ 1/4 ಗಂಟೆ ಬೋಡು ದಿಂಜೇರ ನೀರು ಅದನ್ನ ತೆಡ್ಡೆ ಸ್ಪೀಡ್ ಬರೋದು ನೀರು ಅಂದೆ ಮಾತ್ರ ಎಂಚೊಲ್ಲರ ಪಂಡದವ್ರ ಕಾಮೆಂಟ್ ರೈತರು ಪಂಡು ತುಳಸಿ ತುಳಸಿ ಆಯ್ ಬ್ರೋ ರಡ್ಡು ಫ್ರೆಂಡ್ ಆಯ್ ಬ್ರೋ ನಮಸ್ತೆ ಕಾಮೋನ್ ಗೈಸ್ ಅಂಚನೆ ನಮ್ಮ ಜಾಲಿ ಬಂದ್ಬಿಡು ಅದು ಅವರಿಗೆ ಪಾತ್ರ ನಮಗೆ ಖುಷಿ ಆಗ್ಬೋದು ಆ ರೈತರು ಮಾಡ್ಬಿಡೋಣ ಮಂಜೆ ಲೈವ್ ಬಂದಿಡ ಒಂಜಿ ಕಿಡಕಾಚಿ ಬಂದ ಸೂಪರ್ ಮಜಾ ಮಾಡ್ತಾರೆ ಎಂಗ್ಳೂರು ಕಿಡಕಾಚಿ ಕೆಡಿಲ ಅಡಿಪೋಳಿ ಅಂಚ ಹೊರ ಪಾತ್ರ ಪಣವ ಮಜಾ ಮಾಡ್ತಾರೆ ಮಜಾ ಬಂದ ಮಜಾ நல்ல மஜா இருக்கடா ಲೈವ್ ಕಾಸರಗೋಡು ಸೋಷಿಯಲ್ ಮೀಡಿಯಾ ನ್ಯೂಸ್ 8 ಬಂದ್ಬಿಟ್ಟು ಕೇರಳ ಚಾನಲ್ ಉಂಟು ಕೇರಳ ಕನ್ನಡ ಚಾನಲ್ ಉಂಟು ಅಂಬ್ಲೇನ ಅವೇ ಎಲ್ಲ ಅದಾಯ್ತಾ ಕುಟುಂಬ ಬಿಡ್ಲಿ ಪ್ರಾಬ್ಲಮ್ ಅಂಚ ನ್ಯೂಸ್ ತರ್ಟಿ ಮನ್ಪೇರು ಗೊತ್ತು ಇವಾಗ ನಮಗೆ ಗೊತ್ತಿಜ್ಜಿ ನೋಡೋದು ಅಂಚ ಮನ್ಪೇರು ನ್ಯೂಸ್ ಇರ್ಪ ಆಯ್ ಬ್ರೋ ನಮಸ್ತೆ ಶೆಟ್ಟಿ ಸ್ಟುಡಿಯೋ 9589 ಆಯ್ ಬಂದು ಇಂಚ ಥಮ್ಸ್ ಅಪ್ ಮಂತ್ ಪೋತೇರಿ ಆಯ್ ಮಂತಿಜೀರಿ ಹೌದಾನೆ ಆಯ್ ಮಂತಿಜೀರಿ ಬೇಜಾರುಂಡ ಬ್ರೋ ಪಾತೆರೆ ಕೂಸಿ ಅವನಿಗ್ಲೋ ಪಾತೆರೆನ ಕೂಸಿ ಅವನು ಇಚ್ಚನೆ ಕೂಸಿ ಅವನಿಗ್ಲೋ ಇದೆ ಮರಲಿ ಅರ್ಥ ಹೋಗ್ರ ಆಯ್ ಬ್ರೋ ನಮಸ್ತೆ ಬ್ರೋ ಆಯ್ ಮಂಬಳ ಪಾತೆರೆ ಕೂಸಿ ಹಾಕೊಂಡು ಆಯ್ ಬ್ರೋ ನಮಸ್ತೆ ಆಯ್ ಬ್ರೋ ನಮಸ್ತೆ ಅಂಚನೆ MCSTNA ಆಯ್ ಬಂಡನೆಗೆ ಥ್ಯಾಂಕ್ ಯು ಕೇರಳ ಪಾತಿದ್ದೇವೆ ಬುಕ್ಕ ಶೆಟ್ಟಿ ಸ್ಟುಡಿಯೋ ಅಂಚನೆ ಒಂದು ಕಾತನ ಜನ ಬರ್ಪೇರು ಜನ ಆಯ್ ಬ್ರೋ ನಮಸ್ತೆ ಲೈಕ್ ಪಂಬ್ಲೆ ಅಣ್ಣ ಕಿನ್ನ ಕಿತ್ತನ್ನ
ಹಾಯ್ ಬ್ರೋ, ನಮಸ್ತೆ ಎಲ್ಲರಿಗೆ. ನಮಸ್ತೆ. ಕಲೋ ಗೈಸ್ ಕಮನ್ ಗೈಸ್, ಎಲ್ಲರಿಗೂ ನಮಸ್ತೆ. ಅಚ್ಚನೆ ಇಂಚೊಲ್ಲರು ಮಾತಾಡಲ್ಲ, ಇಂಚೊಲ್ಲರು ಪಂಡದು ಕಮನ್ ಗೈಸ್ ಮೂಜಿ ಫ್ರೆಂಡ್ ಆಗಿ ಬರ್ತಾರೆ. ಹಾಯ್ ಬ್ರೋ ನಮಸ್ತೆ ಮಾತಾಡಲ್ಲ. ನೀರು ಬುಡಿಯರು ಓದಿತ್ತದೆ ಉಂಡ ಬುಕ್ಕ ವಾಲ್ಟೇಜ್ ಉಪ್ಪು ಜಂಗಳವರು ವಾಲ್ಟೇಜ್ ಅಂದ್ರೆ ಕಡಿಪೆ ಉಣ್ಣಿ ಕರೆಂಟ್ ಉಂಟು ಮಲ್ಲ ಇಂಚ ಪಾಟಿಗೆ ಬರೋಣ ಬರೋಣ. ಹಾಯ್ ಬ್ರೋ ನಮಸ್ತೆ ಮಾತಾಡಲ್ಲ. ನಮಸ್ತೆ. ಲೈಕ್ ಮಾಡ್ಲೆ, ಶೇರ್ ಮಾಡ್ಲೆ, ಕಮೆಂಟ್ ಮಾಡ್ಲೆ. ಹಾಯ್ ಬ್ರೋ ನಮಸ್ತೆ. ಹಾಯ್ ಬ್ರೋ ನಮಸ್ತೆ ಮಾತೆರಗಳ ನಮಸ್ತೆ. ಎನ್ನ ಪುತ್ರ ಅಶ್ವಥ್ ಪಂಡದು ಅಂಚನೆ 42 ನಿಮಿಷ ಅಂಡ್ ಸುಮಾರು ಬರ್ತಾನೆ ಪಾತಿರೋದು ಗಂಟೆ 5 ಗಂಟೆ ಅಂಡ್ ಏನು ಪೊಕ್ಕಡಂಚೆ ಲೈವ್ ಬರ್ತಾನೆ ಸುಮಾರು ದಿನ ಅಂಡ ಪಾತಿರನ್ನ ಅಂಜನೆ ಆಂಟ ಎಲ್ಲ ಬೈಯಡ್ ಬರ್ಕಲ್ಲ ಇವು ಲೈವ್ ಬೈಯಡ್ ಪಾತಿರ್ಕ ಬಲ್ಬು ಮಧುರು ಟೆಂಪಲ್ ಊರ ಹೋದಿತ್ತೆ ಬಂದಾಗಣೆ ಜೋರು ಬರ ಹತ್ತಂಡು ಅಂಜನೆ ಅಪ್ಪ ಪ್ರಸಾದ ತಂದು ಕೈ ಮುಗಿದು ಸೀದೆ ಇಂಚ ಬತ್ತೆ ಆ ಒಂಜಿ ದೇವಸ್ಥಾನದ ಪಾಸಿಟಿವ್ ಇಬ್ಬೆ ಎತ್ತಲ್ಲ ಅವಳು ಎಂಕ್ಲ ಮೂಲದು ಸೀತಾಗೋಳಿ ಅದು ಹೋಯ್ನ ಸೀತಾಗೋಳಿ ಪೋಣ ಒಂಜಿ ಕಜ ಉಂಡು ಮಾರಯ ರೋಡ್ ಸೈಡ್ ಸೈತ್ ಬೇರೆ ಕೇರಳ ಗೌರ್ಮೆಂಟ್ ನಮ್ಮ ಗೌರ್ಮೆಂಟ್ ಯೋಜನೆ ಹೊಂತಾರೆ ಇಲ್ಲಡೆ ಬರ್ತದೆ ₹50 ಕೊರೋನಾ ಆಡಾಗಲಿ ಕಜಾವು ಜೋಡು ಪ್ಲಾಸ್ಟಿಕ್ ಇತ್ತಿನ ಪೂರ ಕೊಣಪ್ಪೇರಿ ಆಂಡ ಕೆಲವು ಕೂ ನೆರಪಣ ಸೌಂಡ್ ಅವಾಗ ಕೂ ನೆರಪಣ ಸೌಂಡ್ ಕೂವು ಕಜಾವು ಕೊಣಪ್ಪೇರಿ ₹50 പറഞ്ഞല്ലോ ₹50 മല്ല കഥ ഒന്ന് റോഡ് എടുക്കണം അതിനെ ബൾപ്പ് നിങ്ങൾ പറഞ്ഞ സീതങ്ങളോട് ഫേമസ് ആയ വെജ್ ಹೋಟೆಲ್ ಉಂಟದ നിങ്ങൾ ಚಾ ಬರೋದು ಇಡ್ಲಿ ವಡೆ ಚಾ ಬರೋದು ತೆವಂದು ಅಂತ ಒಂದು ಅಜ್ಜರು ಬರ್ತೀರಿ ಅಜ್ಜರು ಅರೆ ಬಡವ ಅಂತ ನೋಡ್ಕೊಂಡು ನಾನು ₹10 ಎಂಕೇರನ್ನು ಗೊತ್ತಾಯ್ತು ಬುಕ್ಕೊಂದು ಜನ ಹಂಚಿ போனாಗ ಅದನ್ನು ಅಜಂಟ ಪೈಸೆ ನಟ್ಟಿನ ಅದನ್ನು ಪೈಸೆ ಹಂಚಿ ಇದು ಅಂತಂದೆ ಅದಕ್ಕೆ ಆ ಜನ ಸೀದಾ ಚಾ ಬರ್ಕೊಂಬಂದು ಸೀದಾ ಇರ್ತದೆ ಭಯಂಕರ ಜನ ಭಯಂಕರ ಭಯಂಕರ ಬಿಗ್ ಸಲ್ಯೂಟ್ ಆ ಬಾಯ್. ಹಲೋ ಗೈಸ್ ಮಾತಾಡೋಣ ನಮಸ್ಕಾರ. ಇಡೀ ವಿಡಿಯೋ ಲೈವ್ ಉಂತಾಗ
ಎಂಚಾತನ ಪಂಡದು ಗೊತ್ತುಜಿಲ್ಲ ಇವು ಇಂತ ದಾಯ್ತ ಪಾತೆರ ಪಂಡದು ಹಿಂಗೆ ಗೊತ್ತುಜಿ ನೆಕ್ಸ್ಟ್ ನಿಟ್ಟದಲ್ಲ ಪಾತೆರ್ನ ಮತ್ತೊಂಜಿ 2 ಜನ ತಿಳಿದು ಒಂದು ಚಾಲೆಂಜ್ ಪೂರ ರೀತಿ ಮನ್ಪುಗ ಐ ಬ್ರೋ ನಮಸ್ತೆ ನಮಸ್ತೆ ಐ ಬ್ರೋ ನಮಸ್ತೆ ನಮಸ್ತೆ ನಮಸ್ಕಾರ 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 ಮಾತೆರೆ ನಮಸ್ಕಾರ ಯಾನ್ ಪಾತೆರ್ನ ತುಳು ಲ್ಯಾಂಗ್ವೇಜ್ ತುಳು ನಾಡು ಅನ್ಕೊಂಡು ಎರಡು ಕೋಸ್ಟಲ್ ಏರಿಯಾ ಅನ್ಪೇಲೆ ಎಂಕ್ಲವರು ಕಾಸರಗೋಡು 7 ಭಾಷೆ ಪಾತೆರ್ನ ಐಟ್ ಒಂಜಿ ಭಾಷೆ ತುಳು ಫಸ್ಟ್ ಹೈಯೆಸ್ಟ್ ಪಾತೆರ್ನ ಏರು ಮಾಡ ಮಲಯಾಳದಾಗ್ಲಿ ಐಡುದುಕ ತುಳು ಐಡುದುಕ ಕನ್ನಡ ಐಡುದುಕ ಬೇರೆ ಬೇರೆ ಭಾಷೆ ತುಳು ಸೆಕೆಂಡ್ ಮುಳು ಕಾಸರಗೋಡು ತುಳು ಭಾಷೆ ಜಾಸ್ತಿ ಅವ್ನು 14.5% ಉಳ್ಳೇರು ಅನ್ಮಂಟ ಮೊನ್ನೆ ಕೊಂಚ ನ್ಯೂಸ್ ಆಯ್ತುಂಡು ಒಂದು ಫಸ್ಟ್ ಲ್ಯಾಂಗ್ವೇಜ್ ಕನ್ನಡ ಅವನು ಪಂಡದು ಅವು ಅವಂತದ ಅನ್ಮಂಟ ಅವು ಆ ರೈತರ ಆಪುಜಿ ಪಂಡಡ ಅವ ಅದು ಮಲಯಾಳ ಹೈಯೆಸ್ಟ್ ಜನ ಪಾತೆರ್ನ ಉಳ್ಳೆ ಎಂತ ತೂಪೆ ಬಿಳೆ ಅದು ಭಯಂಕರ ವಿಶ್ವಾಸ ಆಯ್ತಾನೆ ಮಾಡಿ ಯಾರು ಕರ್ನಾಟಕ ಓಲಿ ಫಸ್ಟ್ ಕರ್ನಾಟಕ 21 ಸ್ಟೇಟ್ ಉಂಡು 9 ಫಸ್ಟ್ ಆಳಿಪೇರ ಕಲ್ಪಿಳೆ ಹಿಡಿದು ಕಾಸರಗೋಡು ಮತ್ತು മത് മാറത്തി പാക്കറ്റ് ആ മതത്തെ പാക്കറ്റ് എത്രയാണ് മോള് മാറിപ്പേ മാറുചേരാണത് മാറിപ്പേ അപ്പം ഇല്ലെങ്കിൽ മാറും മോള് ಆ ಹಿಂದಿದಾಗಲಿ ವೆಸ್ಟ್ ಬೆಂಗಾಲ್ದಾಗಲಿ ಜರ ನಮ್ಮ ಇಂಡಿಯಾದಾಗಲಿ ಆಗ್ಲಿ ಭಯಂಕರ ವಿಮಲ್ ಮಾರತಿ ಅಂಚನೆ ಕರ್ನಾಟಕದೈತೆ ಪೂರ ತಿಳ್ಕೊಂಡು ವೈಟ್ ಪೈಸೆ ಲೂಪು ತಿಳ್ಕೊಂಡು ವೈಟ್ ಪೈಸೆ ಅನ್ಪೇರ ಅಂಚನೆ ಉಪ್ಪನೆ ಅಂತೆ സൈത്തിന് പാടുന്നുണ്ട് ആ റേറ്റിലുണ്ട് അത് ഈ ലിമിറ്റിലേക്ക് അൺലിമിറ്റഡ് മത് മാറത്തി ഇമല് പൂരല്ല എനിക്ക് പച്ച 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 സിദ്ധു പറഞ്ഞ വന്നുണ്ടായോ ഭയങ്കര ചൈനി കൈനി ആപ്പിത കൈനി ഇപ്പത ചണ്ടിത കൈനി നിക്കറത കൈനി അഞ്ചപ്പ പുറമുണ്ട് ಅಂತಾನೆ ಕನ್ನಡದ ಕನ್ನಡ ಕಾಸರಗೋಡು ಓಕೆ ಓಕೆ ಹಲೋ ಗೈಸ್ ಮಾತಾಡೋಣ ನಮಸ್ಕಾರ ತೊಂದಿಲ್ಲ ಐಬ್ರೋ 51 ನಿಮಿಷ ಅದು ಇಂಚನೆ ಪಾತಿರಲ್ಲ ಬಳಿ ಇದಕ್ಕೆ ದಾಯಿ ತೋಜ ಏನು ಅಂತ ಪಾತಿರಲ್ಲ ನೆಟ್ ಸ್ಕ್ರಿಪ್ಟ್ ಕ್ರಾಫ್ಟ್ ಚಡ್ಡಿ ಅಂಚ ಮಾತಜ್ಜಿ ಏನು ದಾಯ್ತ ಪಾತಿರ ಏನು ಆತನ ಆಲೋಚಿಟ್ಟು ಆಯ್ತು ಕನ್ನಡ 7 ಭಾಷೆ ಉಂಟು ಟೋಟಲ್ 7 ಭಾಷೆ ಉಂಟು ಊರಾತಂటే ಕಾಸರಗೋಡು ಸುಮಾರು ಕಲ್ಚರ್ ಫಾಲೋ ಮಾಡಿ ಕೋರಿದ ಘಟ್ಟ ಅಂತ ಕರ್ನಾಟಕದ ಬ್ಯಾನ್ ಅಂಡ ದಕ್ಷಿಣ ಕನ್ನಡ ಬ್ಯಾನ್ ಅಂಡ ಎಕ್ಲೋಡು ಪರ್ಮಿಷನ್ ಕೊಡ್ತೇವೆ ಒಂದು 2 ದಿನ ಅಂತ ಅಂತ ಕೊರ್ಪೇರು ನಾನು ಬ್ಯಾನ್ ಅಂದ್ರೆ ಪರ್ಮಿಷನ್ ಕೊಡ್ತಾರೆ നമ്മുടെ ಕಲ್ಚರ್ದ ಭಾಗ ಕಲ್ಚರ್ಗೆ ನಮ್ಮ ಮರ್ಯಾದೆ ಕೊರೋಡು ಓಟೆ ಮಾಡಲ್ಲ ಮರ್ಯಾದೆ ನೇಪಾಲ್ ಕಲ್ಚರ್ ಅಂದ್ರೆ ಯೂಟ್ಯೂಬ್ ತೂತ ಭಯಂಕರ ಕಲ್ಚರ್ಗಳನ್ನ ಅಕ್ಕೊಂದು ದುಂಬದ ಕಲ್ಚರ್ ಅಕ್ಕೊಂದು ದುಂಬದ ಟ್ರೈಬಲ್ ಕಲ್ಚರ್ ಒಂದು ಭಯಂಕರ ಈ ದಕ್ಷಿಣ ಕನ್ನಡ ಏರಿಯಾಡೆ ಭಯಂಕರ ಮಾಡು ಕೇಪು ದೇವಸ್ಥಾನದ ಒಂದು ಆಯ್ತಾ ಕೋರ್ದರ್ ಆಯ್ತು ನಂಗೆ ತಯಾರು ಅಂಜನೆ ಕೋರಿ ತಿನ್ಯಾರ ಹಾಕೊಂಡು ಕೋರಿಕೆ ಇದು ಗರ್ವ ವರ್ಷ ಉಪ್ಯಾರ ಅದಾದ್ರೆ ಅಡಿ ಇಲ್ಲಿಗೆಲ್ಲ ಅದು ಪೈಸೆ ಕಟ್ಟಬೇಕು ಪಾಡಿ ಒಳ್ಳೆ ಇತ್ತನಿಯ ಹೋಂಡಿಯ ಲ್ಯಾಂಗ್ವೇಜ್ ಉಂಟು ಗೈಸ್ ಕಾಸರಗೋಡು ದಾಯ್ತ ಮಂದು ಉಂಟು ಪಂಪ ಏತು ಸುದೆ ಉಂಟು ಪಂಡ ಮಂಜೇಶ್ವರ ರಿವರ್ ಸುಮಾರು ಉಂಟು ಕಾಸರಗೋಡು ఆయన ಬಗ್ಗೆ ಮತ್ತೆ ಪಾತ್ರ ನನಗೆ ಗೊತ್ತುಂಟು ವಿಕಿಪೀಡಿಯಾ ಸರ್ಚ್ ಅಂದ್ರೆ ಪೂರ ತಿಕೊಂಡ ನಾನು ಬಿಡಿ ಲ್ಯಾಂಗ್ವೇಜ್ ಏತ್ ಲ್ಯಾಂಗ್ವೇಜ್ ಪಾತಿರ್ತಾರೆ ಪಂಡ ಮಲಯಾಳ 7.5% ಇದು 2019 ಸೆನ್ಸಸ್ ಬಗ್ಗೆ ಉಳ್ಳ ತುಳು 14.2% ಅಂಚನೆ ಕನ್ನಡ 6.4% వాళ్ళ ಕೂಡ ಅಕ್ಲು ಫಸ್ಟ್ ಲ್ಯಾಂಗ್ವೇಜ್ ಮನ್ಪಾಯ ಅವೆಲ್ಲಿ ಮನ್ಪೇರ ಮುಲ್ಪದಾಕ್ಲ ಮನ್ಪೇರ ಜನ ಉಂಟ ಅದು 7.5% ಜಾಸ್ತಿ ಓಟುಳ್ಳ ಅಕ್ಲೆ ಜಾಸ್ತಿ ಪಾತಿರ ಅಂಚನೆ ಎಂಕ್ಲ ತುಳು ಪಾತಿರ್ನ ಎಂಕ್ಲೆ ಮನೆಯಲ್ಲ ಗೊತ್ತುಂಡು ತುಳು ಪಾತಿರ್ನ 14.2% ಉಂಟು ಎಂಕ್ಲೆ ಮನ್ಪು ಜನ ಸೆಕೆಂಡ್ ಲ್ಯಾಂಗ್ವೇಜ್ ಫಸ್ಟ್ ಲ್ಯಾಂಗ್ವೇಜ್ ಉಂಟು ಅಂಚ ಆಪುಜಿ ಒಬ್ಬ ಹೈಯೆಸ್ಟ್ ಪಾತಿರ ಐಕ್ಯ ಕೋರ್ಪಣೆ ಪ್ರಿಪೇರ್ ಉಂಟು ಅಕ್ಲೆ ನಿಂಜ ಪಾತಿರ ನಮ್ಮ ಪುಂಡ ನಮ್ಮ ಎಲ್ಲಿ ಸಂಖ್ಯೆಗಳಿಲ್ಲ 5.4% ಎಂದು 2019 ಸೆನ್ಸಸ್ ಪ್ರಕಾರ ಪಂಡಿನೇನಾ ಅಂದ್ರೆ ಮಲಯಾಳ 7.5% ಪಾತಿರ ತುಳು 14.2% ಪಾತಿರ ಅದೇ ಎಂಕ್ಲ ತುಳು ಟುಚೂರು ಮಲಯಾಳ ಮಿಕ್ಸ್ ಬರೋ ಇತ್ತನ ತುಳು ಆತಂಡೆ ಅಂಡ ಎಂಕ್ಲ ಎಂಕ್ಲ ರೆಸ್ಪೆಕ್ಟ್ ಭಾಷೆಗುಂಟು ಅಂಟ ಎಂಕ್ಲ ನಾವು ಅಂಚೆಂಜಿ ಆಯ ಮಲ್ಲೆ ಬಿ ಮಲ್ಲೆ ಎಂಕ್ಲ ಅವೇ ಪಾತಿರೋಡು ಒಂದು ಪಾತಿರೋಡು ಅಂಚದಾಲೆ ಏಕೆ ಇಷ್ಟ ಎತ್ತನ ಭಾಷೆ ಪಾತೇರಿ ಭಾಷೆ ಜಸ್ಟ್ ಕಮ್ಯುನಿಕೇಶನ್ ಅದೇ ಇಷ್ಟ ಎತ್ತನ ಪಾತಿರ ಭಾಷೆ ಮಲಯಾಳ ಪಾತಿರ ಕನ್ನಡ ಪಾತಿರ ತುಳು ಪಾತಿರ ತಮಿಳ ಪಾತಿರ ಓವಣ್ಣ ಪಾತಿರ ಅಂಚ ಮಲಯಾಳ 7.5% ಪಾತಿರ ಅಂಚನೆ ತುಳು 14.2% ಪಾತಿರ ಕನ್ನಡ 6.4% ಪಾತಿರ ಮರಾಠಿ ಅನ್ನ ಮರಾಠಿ ಯಾಕಂದ್ರೆ ಮೇರ್ಕೊಳುಗೈತೆ
ಮೆರುಕುಳಿಗೆ ಐತೆ ಮಂಡನ ಇದು ಗೊತ್ತುಂಡ ಕಜಿಪುಗುದು ಐತೆ ಮಂಡದು ಮರಾಠಿ 2.7%, ಕೊಂಕಣಿ 2.3%. ಅಂಚನೆ ಅದರಿ ಏನು ಭಾಷೆ ಜಸ್ಟ್ ಕಮ್ಯುನಿಕೇಟ್ ಸ್ಕಿಲ್ ಆಯ್ತು. ಹಿಸ್ಟ್ರಿ ಗ್ರೂಪ್ ಒಂದು ಭಾರತ್ ಭಾಷೆ ಪರ ಲ್ಯಾಂಗ್ವೇಜ್ ಅಂತ ಒಂದು ಜಸ್ಟ್ ಕಮ್ಯುನಿಕೇಷನ್ ಸ್ಕಿಲ್ ಪೂರ ಇಲ್ಲ ಅಂಚ ಬದಿರಿ ಅಭ್ಯತ ಅವು ಕೆಲವರು ಮಾತಾಡತ್ತ ಬದಿರಿ ನಮ್ಗೆ ಗೊತ್ತಿತ್ತನ ಎಂಕ್ಳೂರು ಅಂತ ಜಿಮ್ ಆಯನ ಮಲ್ಲ ಭಾಷೆ ಇಲ್ಲೇ ಭಾಷೆ ಎಂಕ್ಳೂರು ಮಲಯಾಳ ಬಾತೇರು, ತುಳು ಬಾತೇರು, ಕನ್ನಡ ಬಾತೇರು, ಮರಾಠಿ ಬಾತೇರು, ಕೊಂಕಣಿ ಬಾತೇರು. ಇದೇ ಕೆಲವರು ಮರಾಠಿ ಇಲ್ಲಲು ಮಾತ್ರ ಬಾತೇವ್ರನ್ನ ಮರಾಠಿ ಬಣ್ಣ ಭಾಷೆ ಇಲ್ಲಲು ಮಾತ್ರ ಬಾತೇವ್ರನ್ನ ಇದೇ ಇವತ್ತು ಪೂರ ಯೂಸ್ ಮಾಡ್ತಿದ್ದಾಗಲಿ ಬಾಕಿದ ಭಾಷೆ ತುಳು ಬಾತೇವ್ರನ್ನ ಅಂಚ ಒಳ್ಳೆ ಇಲ್ಲಲು ಮಾತ್ರ ಬಾತೇವ್ರ ಒಳ್ಳೆ ಅಕ್ಲ ಫ್ರೆಂಡ್ಸ್ ಸರ್ಕಲ್ ರೀಜನ್ ಅಕ್ಲ ಫ್ಯಾಮಿಲಿದ ಸರ್ಕಲ್ ಅಂಚ ಬಾತೇವ್ರನ್ನ ಒಳ್ಳೆ ವಾನೆಟ್ಟು ಅಕ್ಲ ಕನ್ನಡ ಫಸ್ಟ್ ಲ್ಯಾಂಗ್ವೇಜ್ ಮಾಡ್ತಾರೆ ವಿಧಾನ ಮಂಡ ಎನ್ನ ಲೆಕ್ಕೊಂಡೆ ಎನ್ನ ಅಭಿಪ್ರಾಯ ಲೆಕ್ಕೊಲ್ಲ ಮನ್ಬೇರೆ ಅಭ್ಯಾಸ ಅಲ್ಲಿ ಜಾಸ್ತಿ ಬಾತಾರ ನಮಗೆ ಮಲಯಾಳದಾಗ ಉಳ್ಳಾಯಿ ಬುಕ್ಕ ತುಳು ಆದ ಕನ್ನಡ ಮೂಜಿನ ಸಾನಾಡು ಕನ್ನಡ ಉಳ್ಳಾಯಿ ಅಂಚ ಬುಕ್ಕ ಬೇರೆ ಬೇರೆ ಲ್ಯಾಂಗ್ವೇಜ್ ಉಂಟು ಬ್ಯಾರಿ ಭಾಷೆ ಅಂಡ ಒಂಜಿ ಭಾಷೆ ಮಲಯಾಳದ ಒಂಜಿ ಬೇತೆ ಅಣ್ಣ ಕುಡ್ಲ ಮಲಯಾಳತ್ತು ಒಂಜಿ ಬೇತೆ ಅವು ಭಯಂಕರ ಕಷ್ಟ ಮಂಜೇಶ್ವರ ಮಲಯಾಳ ಅವು ಏನು ಒಂಜಿ ಫ್ರೆಂಡ್ ಉಳ್ಳೇರು ತುಳಸಿದಾರ ಮಾಡೋದು ಭಯಂಕರ ಭಾಷೆ ಅರೆ ಗೊತ್ತು ನಾ ಭಾಷೆ ನಿನ್ನ ಬ್ರೋ ನಮಸ್ತೆ ಮಾತ್ರ ಏನು ಜಸ್ಟ್ ಅವ್ರ ಪೇಪರ್ ಓದು ನಂಗೆ ಬರ್ತದೆ ಅಂಚ ಓವು ಹೈಯೆಸ್ಟ್ ಭಾಷೆ ಉಂಟು ಅಂಚ ಇದು ಕುಡ್ಲ ಹೈಯೆಸ್ಟ್ ತುಳು ಬಾತರ್ನಕ್ಳು ತುಳು ಬಾತರ್ನಕ್ಳು ಉಳ್ಳಾನೆ ಆಂಡ ಅಲ್ಪ ಅಲ್ಪ ಕೊರ್ಪುನ ಕನ್ನಡ ಅಂದ್ರೆ ಕರ್ನಾಟಕ ಬಂದು ಕರ್ನಾಟಕ 29 ಜಿಲ್ಲೆ ಉಂಡ ಅಂತ ತೋಜುಂಡು ಅಂಚನೆ ಎಂಕ್ಲು ನೋಡಿ 14 ಜಿಲ್ಲೆ ಎಂಕ್ಲಾನೇ ಕೇರಳ ಅಂಚ ಅವು ಅವನು ಕಾಲೇಜ್ ಅಮ್ಮ ಇಂಡಿಯನ್ ಅದೇ ಮಾತಿರಲ್ಲ ಇಂಡಿಯನ್ಸ್ ಬಾಯ್ ಬ್ರೋ ನಮಸ್ತೆ ಇರ್ನ ಪುದರಂಚ ಮಾಡೋದು ಕಮೆಂಟ್ ಇರ್ತಿರಲ್ಲ 57 ನಿಮಿಷ ಅಂದ್ರೆ ನಾವು ಪಾತ್ರೆ ಖುಷಿ ಆಗ್ಬಿಡು ತುಳು ಅಂಚೆ ನಮಗೆ ಮದರ್ ಟಂಗ್ ಪಾತ್ರೆ ಖುಷಿ ಆಗ್ಬಿಡು ನಮಗೆ ಗೊತ್ತು ಆಯ್ ಬ್ರೋ ನಮಸ್ತೆ ನಾವು ಪೂರ ಒಂಚೆ ಪೂರ ನಮ್ಮ ಊರುಡು ಅಂಚ ಆಯ್ ಬೇಂಬೆ ಮಲ್ಲೆ ಎಳ್ಳೆ ಆಯ್ ಅಂಚನೆ ಹಣೆ ಇಲ್ಲಡ ಬರಲ್ಲ ಅಂಚ ಬಂದಚ್ಚ ಪೂರ ಅಂಚ ಅಂಚ ಎಂಕ್ಲೂರುಡು ಒಂಜಿ ಒಂದು ಉಂಡು ಆಯ್ನ ವಿಡಿಯೋ ಎಲ್ಲ ಉಂಟ ಒಂಜಿ ಕೆಫೆ ಒಂಜಿ ಉಳ್ಳಾನೆ ಎಂಕ್ಲ ಆರ್ಟಿ ಉಂಡು ಆರ್ಟಿ ಎದುರು ಉಳ್ಳಾನೆ ಎಡ್ಡೆ ಒಂದು ಚೂರು ರೇಟ್ ಜಾಸ್ತಿ ಅಂದ್ರೆ ಸೂಪರ್ ಉಂಡಲ್ಲ ಕಾಫಿ ಪೂರ ಸಕ್ಕದ ಉಂಡು ಆಯ್ನ ವಿಡಿಯೋ ಎಲ್ಲ ಶೇರ್ ಮಾಡ್ಬೇಕು ಪ್ರಮೋಷನ್ ಅಲ್ಲ ಎಂಗೆ ಇಷ್ಟ ಅನ್ನೇ ಶೇರ್ ಅನ್ನತ್ತೆ ಈಗ ಪ್ರಮೋಷನ್ ಮಾಡ್ರೆ ಡಿ ಎಮ್ ಅಂತೂರ್ಲ ಇನ್ಸ್ಟಾಗ್ರಾಮ್ ಟ್ರೈ ಪ್ರಮೋಷನ್ ಮಾಡ್ಕೊಂಡು ವಾರ ರೈತರ ಮಾಡ್ಕೊಂಡ ನಿಕ್ಲ ಶೇರ್ ಮಾಡ್ಕೊಡೋದು ಮಂಡ ಕಂಟೆಂಟ್ ಎನ್ನ ಬೇಕು ಎನ್ನ ಕಂಟೆಂಟ್ ಬೇತೆ ಎಲ್ಲ ಕಂಟೆಂಟ್ ಇಂಚ ಎಷ್ಟು ದೂರ ಉಂಟು ಅಷ್ಟು ದೂರ ಉಂಟು ಐನತೆ ಬಿಡ್ತೇನೆ ಚೂರು ಬೇರೆ ಲಾಗ್ ಟೈಪ್ ಅಂತ ಕೊಡ್ತೇನೆ ಚೂರು ಅಂಚನೆ ಈ ಮಧುರದ ಪ್ರಸಾದ ಏನಾರ ಭಾರಿ ಮಧುರದ ಪುಕ ಸೌತ್ ಅಡ್ಕದ ಪ್ರಸಾದ ಅದು ಬೆತ್ತ ಬಜಿಲ ಅಂಜಿ ಪಾಸಿಟಿವ್ ಆಯ್ತು ಗೈಸ್ ಇನ್ನು ಬಲ್ಕು ಅಣ್ಣನ ಬರ್ತಾರೆ ಅಯ್ಯೋ 58 ನಿಮಿಷ ಅದು ಪಾತ್ರೆ ಗಂಟೆ 5 வரும்போது ಗೈಸ್ ಒಂದರ್ದು ಪಾತ್ರೆ ಕಬಕ போய் ಹಲೋ ಗಾಯ್ಸ್ ನಮಸ್ಕಾರ ಗಾಯ್ಸ್ ನಾನು ಅಡ್ಡದಿರ್ಪ ಅಡ್ಡ ಬಂದಿರಪ್ಪ ಅಂದ್ರೆ ಮೂವಿದ ಬಗ್ಗೆ ನೆತ್ತ ಟ್ರೈಲರ್ ತುಯ್ಯಾರ ನಿಕ್ಲು ಹೋಯ್ತಾ ಸೆಕೆಂಡ್ ಕೇಸ್ ಆಫ್ ಸೀತಾರಾಮನ್ ಟ್ರೈಲರ್ ತುಯ್ಯಾರ ಏನು ಟ್ರೈಲರ್ ಸೂಪರ್ ಉಂಟು ಆಂಡ ಮೇಕಿಂಗ್ ಗುಮ್ಮಿಜ್ ಒಂಜಿ ಥ್ರಿಲ್ಲರ್ ಇನ್ವೆಸ್ಟಿಗೇಷನ್ ಮೂವಿ ಆಯ್ತಾನ ಆ ಗುಮ್ಮು ಇಂಕ ಟ್ರೈಲರ್ ತಿಕ್ಕತಿಸಿ ಅವೊಂಜಿ ಆನಿಕ್ ಆ ಟ್ರೈಲರ್ ಆ ಒಂಜಿ ಗುಮ್ಮು ತಿಕ್ಕು ಥ್ರಿಲ್ಲರ್ ಮೂಡ ಒಂಜಿ ಗುಮ್ಮು ತಿಕ್ಕುಂಡು ದ ದೃಶ್ಯಂ ತುಡರಂ ಟ್ರೈಲರ್ ಬಿಡ್ನಂಗೆ ಆ ಗುಮ್ಮುದಲ್ಲ ಫ್ಯಾಮಿಲಿ ಬಂಡದು ಬಿಡ್ತಾನೆ ಆಂಡ ಆ ಮೇಕಿಂಗ್ ಸ್ಟೈಲ್ ಒಂಜಿ ಥ್ರಿಲ್ಲರ್ ಮೂಡ್ ಉಂಡು ಆ ಒಂಜಿ ಮೂಡಿ ಅದು ಆ ಒಂಜಿ ಮೂಡು ಒಂಜಿ ಕ್ಲೌಡು ಆ ರೀತಿ ಹೇಳಿದಕ್ಕ ಅವೇರು ಕೆರ್ಪುಣೆ ಅವಂತ ತಿಕ್ಕಿಚಿಂಕ ಆ ಟ್ರೈಲರ್ ತಿಕ್ಕಿಚಿ ಕೇಸ್ ಆಫ್ ಕೊಂಡನ್ನ ಸಖತ್ತಾಗಿ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಮೂವಿ ಆತಂಡು ಈಗ ಅವು ತಿಕ್ಕಿಚಿ ನಡು
ಹಾಯ್ ಬ್ರೋ, ನಮಸ್ತೆ ನಮಸ್ತೆ, ಕಮನ್ ಗೈಸ್, ಹಲೋ ಗೈಸ್, ನಮಸ್ತೆ ಬ್ರೋ ಇರು ಕನ್ನಡದಾರ ತುಳುತಾರ ಇಂಗ್ಲಿಷ್ ತಾರ ಒಯ್ತಾರ ಹಲೋ ಗೈಸ್. ಆ ಇಂಚೆತ್ತಿನ ಬಟನ್ ಕ್ಲಿಕ್ ಮಾಡ್ಬಿಡಿ ಬ್ರೋ, ಪೂರೆಲ್ಲ ಶೇರ್ ಮಾಡ್ಬಿಡ್ಲಿ. ಅಂಚನೆ ಎನ್ನ ಬುದರ ಅಶ್ವತ್ ಪಂಡದು ಗಂಟೆ ಐನೇ 11 ಅವನ್ ಬತ್ತಂಡು ಚಾಗುರ ಬರದಾಂಡು ಅಂಚನೆ ಎಡ್ಡರ್ ಇದ್ರ ಬೆಗರುಡು ಅಂಚನೆ ನಿಕ್ಲೂರುಡು ಎಂಚೊಲ್ಲರು ಮಾತೆರ್ಲ ಎಂಚೊಲ್ಲರು ಪಂಡು ನಿಕ್ಲು ಊರು ಓಡು ಒಂದು ಪಲ್ಲೆ ಬ್ರೋ ನಮಸ್ತೆ. 1 ಗಂಟೆ ಕಂಪ್ಲೀಟ್ ಆಂಡು ಎಂತ ಲೈವ್ ಉಂತಲ್ಲ ಅಂಚೆ ಕಡೆ ಶುರು ಆಗ್ತದೆ 1 ಗಂಟೆ ಕಂಪ್ಲೀಟ್ ಆಂಡು ಏನೇ ಬಿಟ್ಟು ಕೇರಳ ಬಿಟ್ಟು ಐ ಬ್ರೋ ನಮಸ್ತೆ. 1 ಗಂಟೆ ಕಂಪ್ಲೀಟ್ ಆಂಡು 1 ಗಂಟೆ ಕಂಪ್ಲೀಟ್ ಆಂಡು 1 ಗಂಟೆ ಕಂಪ್ಲೀಟ್ ಆಂಡು ಹಲೋ ಗಾಯ್ಸ್. ಸುಮಾರು ದಿನ ಉಂಟು ಪಾತ್ರೆ ಅಂಚನೆ ನೆಟ್ಟಿಗೆಲ್ಲ ಫ್ರೆಂಡ್ ಆಗ್ಲಿ ಬತ್ತು ಪಾತಿರ್ಬೇರು ಅಪ್ಪ ಖುಷಿ ಆಗ್ಬೋದು ಪಾತಿರ್ಬೇರು ಜನ ಖುಷಿ ಅಂಚನೆ ಮುರಣಿ ಪಂಜಿದ ಆಗಿಪ್ಪು ಅಂತಾನೆ ಪಂಜಿದ ಕಜಿಪ್ಪುದ ಆ ಈ ಮಾಂಸದ ಟೇಸ್ಟ್ ಅದು ಒವ್ಲ ಬರಲ್ಲ ಯಾಕೆ 100% ಯಾಕೆ ಕೋರಿ ಅಂತ ಕೋರಿಡು ಊರ್ದು ಹೋಗಿ ಈ ಪಂಜಿದ ಕಜಿಪ್ಪು ಉಂಟಂತ ಐನ ಟೇಸ್ಟ್ ಊಲ ಬರಲ್ಲ ಅವು ಬಾರಿ ಪೊರ್ಲು ತಿನ್ನಿಯ ಅದು ತಂಪುಲ ನಮ್ಗೆ ಬಾಡಿಗೆ ತಂಪು ಅಂಡ ಅವು വെത്ത ലെവൽ കേസ് ലൈക്ക് സും ടൈം എന്ന് പറയുന്നത് ഞങ്ങളെടുത്ത് കോരിക ಸ್ವಲ್ಪ ರೂಪಾಯಿ ഞാൻ പഞ്ചിಗೆ 200 പോകാൻ വീട്ടിലാണ് എനിക്ക് പഞ്ച് കൊണ്ടുവരണം വീട്ടിലടുത്ത് കൊണ്ടുവരണം എനിക്ക് ഒരു ഉണ്ട് പഞ്ച് അപ്പോൾ അളത്തെ പറഞ്ഞു വീട്ടിലടുത്ത് പഞ്ചിനകത്ത് പോള് പറഞ്ഞു പോർക്ക് വാ ಫುಡ್ ಅಂದ್ರೆ ಇನ್ನು ಬೊಲ್ಪು ಏನು ಬಣ್ಣ ಸೀತಂಗೋಡ ಉದರ ಹೆಂಗೆ ಗೊತ್ತು ವೆಜ್ ಹೋಟೆಲ್ ಫೇಮಸ್ ಏನು ಹೋಟೆಲ್ ಅದ ಅಂಜನೆ ಕೋಡೆ ಸೀತಂಗೋಳಿ ಸೈಡ್ ಸೀತಂಗೋಳಿ ಬೂತು ಲಾಟ್ರಿ ಬೂತು 1 ಕೋಟಿ ಮಂದಿ ಇರ್ತಾನೆ 1 ಕೋಟಿ ಅಲ್ಲ ಬೋರ್ಡ್ ಬಾರ್ತಂಡ ಸೀತಂಗುಳಿ ಫೇಮಸ್ ಅಂತ 1 ಕೋಟಿ ಲಾಟ್ರಿ 1 ಕೋಟಿ ಇತ್ತೆ ನಮ್ಮೂರು ಲಾಟ್ರಿ ಮಾಗಿರೋ ಸುರ ಅಂತ ದುಂಬು ಕರ್ನಾಟಕ ಐತಿ ಲಾಟ್ರಿ ಬರ ದುಂಬು ಪನ್ಪುಣಂಗೆ ಏನಿತ್ತೆ ನಂಚ 1 ಕೋಟಿ ಮಾಗಿರ್ತಾನೆ ಅಂಚೆ ಲಾಟ್ರಿ ಬರ ಲಕ್ಕಿ ಅವು ಲಕ್ಕಿ ನಮ್ಗೆ ತಿಕ್ಕೊಂಡು ಬಂಡದು ಇಜ್ಜವು ಅಂಚ ಲಕ್ಕಿ ಮನೋಳಿ ಎನ್ನ ಲಕ್ಕಿಲ್ಲ ಕೆಲವರು ತಿಕ್ಕೊಂಡು ಕೆಲವರು ಲಾಟ್ರಿ ಆ ಲಾಟ್ರಿ ಸಿಕ್ಕೊಂಡು ಹಿಡಿದು ಡಬಲ್ದ ಖರ್ಚು ಮಾಡ್ತಾರೆ ಲಾಟ್ರಿ. ಮಂಗಳೂರು ವಿದ್ಯಾರ್ಥಿ ಕಿಡ್ನಾಪ್ ಕೇಸಿಗೆ ಟೆಸ್ಟ್ ಅವಳು ಏನ ಮಂಜು ಸಾರಿ ಇಲ್ಲ ರಾಜ್ಯಸಭಾ ತೋರ್ಚ ಆಯ್ ಬ್ರೋ ಡೈಲಿ ವಿತ್ ದೀಪು ಆಯ್ ಬ್ರೋ ದೀಪ್ ಓಕೆ ಆಯ್ ಯಾನ ದೀಪಕ್ ಅಂತಾಗಿರುತ್ತೆ ಆಯ್ ಚಾಯಪುರಾಂಡ ರಾಜಸಾಬ್ ಸೈಕಲ್ನ ತೋರ್ಚಿ ಮರ್ಲದ ಮೂವಿ ಬಂಡ ಐನಾಯತ್ತು ದೆತ್ತ ಅನ್ನ ಮೂವಿ ಇಚ್ಚಿ ರಾಜಸಾಬ್ ಆಂಜಿ ಪ್ರಭಾಸ್ನ ಆಕ್ಟಿಂಗ್ ಉಂಡು ಮಾರ ಹಾಲ್ಕಟ್ ಆಕ್ಟಿಂಗ್ ಮಾರಾಯನ ಅಂಚನೆ ಪನೋಟತ್ತೆ ಏನು ಸರಿ ನಾನ ಸ್ಪಿರಿಟ್ ಅದಕ್ಕೆ ಕಲ್ಕಿ ಭಯಂಕರ ವೈಟಿಂಗ್ ಆಯ್ ಡೈಲ್ ವಿತ್ ದೀಪ್ ಆಯ್ ಭಯಂಕರ ಸೆಕೆ ಗೈಸ್ ಭಯಂಕರ ಸೆಕೆ ನಾನು ಬರ್ಬೇರಿ ಏನಲ್ಲ ಜನ ಬಂದ ಗಂಟೆ 5 ಗಂಟೆ ಅನಿತ ಪೂರ ಕೆಲಸ ಇತ್ತು ಊರ ಹುಡುಗಿರಿ ಟೈಮ್ ಸರಿ ಆದ ಲೈವ್ ಬಣ್ಣ ಇತ್ತೆ ಲೈವ್ ಹೊಡಿತುಂಡು ಆಚಾರನ ಉಂತ ಹೊಡಿತುಂಡು ಅಂಜನೆ ನಾನು ಲೈಟ್ ಬರೋದಿತ್ತೆ ಲೈಟ್ ಬರೋದಿಲ್ಲ ಲೈಟ್ ಅಮೆಝಾನ್ ಬೇಸಸ್ ಲೈಟ್ ಒಂದು ಯಾಕೆ ಮಲ್ಲ ರೇಟ್ ಹೆಚ್ಚು 400 ರೂಪಾಯಿ ಅಮೆಝಾನ್ ತಿಕ್ಕೊಂಡು ಎಡ್ ಲೈಟ್ ಮಲ್ಲ ರೇಟ್ದಲ್ಲ ಹೆಚ್ಚು ಮಾತ್ರ ಪವರ್ದಲ್ಲ ಹೆಚ್ಚು ಜಸ್ಟ್ ನಾರ್ಮಲ್ ಒಂದು ಇದು ಏತ್ ಮೋಡ್ ಉಂಡೈತೆ 1 ಮೋಡು 2 ಮೋಡು 3 ಮೋಡು ಉಳ್ಳ ಆಯ್ ಚಾಂಡ ಚಾಯ ಅಲ್ಲ ಗೈಸ್ నేను ಪೂರ ಲ್ಯಾಪ್ಟಾಪ್ನು ఆయన ಪೂರ ತಿರುಗದೆ ಆಬಿಡಕ್ಕೆ ಬಂತದೆ ಬ್ಯಾಕ್ಗ್ರೌಂಡ್ ಚೂರು ಎಡ್ಡ ರೀತಿಯ ಬಂತದೆ ಅಂಚೆ ಲೈವ್ ಅನ್ಕೊಂಡು ತುಳುಟ್ಟು ಆ ರೀತಿ ಕಾಮಿಡಿ ಅವ್ರ ನಾನು ರಿಪೋಡೆ ಮೆಗ್ಗಿ ಬರ್ಕೊಂಡ ಬಿಟ್ಟು ಯಾರಲ್ಲ ಅವರೆಲ್ಲ ಫ್ರೆಂಡ್ ಆಗ್ಲೇನಲ್ಲ ತನಕ ಬೆಳ್ತಂಗಡಿ ಮೈನರ್ ಕಾಲೇಜ್ ಸ್ಟೂಡೆಂಟ್ ಕಿಡ್ನಾಪ್ಡ್ ಕೇಸ್ 4 ಗಂಟೆ ಬೆಳ್ತಂಗಡಿ ದಾಯ್ತು ಕಥೆ ಇದೆ ಬೆಳ್ತಂಗಡಿದೆ ಏದು ಕೇಸಾನು ಬೆಳ್ತಂಗಡಿ ದಾಯ್ತು ಅವು ಏರಿಯಲ್ಲ ಅಂತ ಹೇಳಿ ಮಂಗಳೂರು ವಿದ್ಯಾರ್ಥಿನಿ ಕಿಡ್ನಾಪ್ ತೂಕದ ನ್ಯೂಸ್ ತೂಕ ಒಕ್ಕಳೇನ ಸತ್ಯನ എന്തായിട്ടു ಕಿಡ್ನಾಪ್ ಆತನ ತುಂಬೆ
ನಾಟಕ ಅಂಚಿಲತ್ ಇಂಚಿಲತ್ ಅದೇ ಕಾಲೇಜ್ ನೋಡಪ್ಪ ಊರೆಲ್ಲ ಕಾಲೇಜ್ ಕಲ್ಪನು ಕಲ್ತು ನೆಟ್ಟ ಅವ ಎಡ್ಡೆ ಆತನ ಎಡ್ಡೆ ಆಯ್ತು ಪಾಪ ತಗ್ಲತ್ತ ನಾವು ಮನೆ ನಮ್ಗೆ ಗೊತ್ತಿಲ್ಲ ಕೆಲವರು ಓದೂರ ಮಾಡ್ಕೊಳಕ್ಕೆ ಓದ್ರು ಭಯಂಕರ ಇತ್ತು ನಾನು ಅಂಚನೆ ಇಂಜಿನಿಯರಿಂಗ್ ಹೋಗ್ತೇನೆ ಡಿಪ್ಲೊಮಾ ಇಂಜಿನಿಯರಿಂಗ್ ಕಂಪ್ಲೀಟ್ ಬಂತು ಅವು ಭಯಂಕರ ನೋಡ ನಮ್ಗಿಂತ ಕಲ್ತದ ಅದು ಕಲ್ಪನಾ ಒಂಜಿ ವಿಶೇಷ ಬೇತೆ ಕಲ್ಪನಾ ಫೀಲೇ ಬೇತೆ ಕಲ್ಪನಾ ಮನೆ ಅನ್ಬೋದು ಸಾದ ಕಲ್ಪನಾ ಬೇರೆ ಓಡು ಓದೋಡು ಕಲ್ಪನಾ ಜಂತ ಹಾಕೊಂಡು ಹೋಯ್ದು ಆಂಡ ಕಲ್ತದ ಅದು ಮುಗಿತದ ಅದು ಕಂಪ್ಲೀಟ್ ಊರ ಆಗಿಟ್ಟದಕ್ಕ ನಾನು ಕಲ್ಪನಾ ಫೀಲ್ ಆಗ ನಾನು ಜಾರಿ ಐತಿ ರೇಖರ ಸತಿ ಆನೆ ಹೇಳಿದ ಇದು ಬೆಳ್ತಂಗಡಿ ಭಯಂಕರ ಬಳಿಕ ಸಾಲು ಹೆಡ್ ಐಟಮ್ ಅದೇ ಕೈ ಪೊಕ್ಕಡ ಮೂರ್ನ ನಂತರ ಈ ರೀತಿ ಮಾಡ್ತಿರೋ ಬರಲಿ ಅಲ್ಲ ಅದು ಕಲ್ಪನೆ ಕದ ಕಲ್ಪನೆ ಪೂರ ಇಲ್ಲ ಪೂರ ಕಲ್ಪನೆ ದಾಯಿ ಬಣ್ಣ ಪೊಕ್ಕಡ ಕೆಲಸದ ನೋಡೋದು ಕಲ್ಪನೆ ಅಂತ ಕೆಲಸ ಎಲ್ಲ ಬೋಡು ಕೆಲಸ ಮೈನ್ ಬೋಡು ಅಂಚನೆ ಕಲ್ಪನೆ ಬಂಡ ನಮ್ಮ ಹೋರಾಳೊಂದಿಟ್ಟು ಪಾತೆರಂದಾಗ ಕಲ್ತಿಚ್ಚಂಡ ಅಲ್ಲಿ ಪಾತೆರದಾಗ್ತದೆ ನಮ್ಮಂಡ ಅಲ್ಲಿ ದಾಯಿ ಯೂಸ್ ಮಾಡ್ಬಿಡು ಅಂದ್ರೆ ಅಲ್ಲಿ ಒಟ್ರಾಸ ಪಾತೆರಂದು ಮರ್ಯಾದೆ ಜನ ರೆಸ್ಪೆಕ್ಟೆಡ್ ಜನ ಪಾತೆರ ಪಣ್ಣ ಐಕನ್ನ ಎಜುಕೇಷನ್ ಬೋರ್ಡು ಅನ್ಪಣ್ಣ ಎಜುಕೇಷನ್ ಬೋರ್ಡು ಇಂಚಿ ಪೊಂಜಿ ಆತನವಳ ಪೂಜನ 17 ವರ್ಷದ ಗನ್ನು ಶೂಟು ಅಂತಾನೆ ಅಂತ ಹೋದು ನೀ ಸೂಪರ್ ಅವೆಲ್ಲ ಎಜುಕೇಷನ್ ಜನ ತೋಜು ಗೊತ್ತು ಜಿಂಕ್ ಅಮ್ಮೇರ ತೀರ್ನೋ ಅಂಚ ಅವಂದ ಅಂಚ ದಂಡ ಅವುಲ ಜಾಗದ ವಿಷಯ ತೋಜೋಡು ಜಾಗದ ವಿಷಯ ಅಂತ ತೋಜು ಈ ಜಾಗದ ವಿಷಯ ಇದು ಮೂರಲ್ಲ ಇಂಚು ಬಂದು ಕೇಸ್ ಆತನ ಮಂಜೇಶ್ವರ ಸೈಡ್ ಭಯಂಕರ ನ್ಯೂಸ್ ಆಯ್ತಂಡೆ ಅಮ್ಮೆರೆಲ್ಲ ಪ್ರಪಂಚನ ಸಂಬಂಧದಲ್ಲಿ ಪೆಟ್ಟಾದ ಅಂತೇಳಿ ಪೋದು ಅಂಜ ತೋಜು ನ್ಯೂಸ್ ಅಂತಿರ್ತಾನೆ ನ್ಯೂಸ್ ಯಾನು ನಟ್ಟು ಪೋದು ಮಗಳು ಉಂಟಾರ ವೇಳೆಗೆ ಮಗಳಿಗೆ ಗನ್ಮದಿಕೊಂಡು ಮರಗಾಯ ಒಂದಟ್ಟೆ ವಿಷಯ ಅಂಡ್ ಆ ರೀತಿ ಮಾಡ್ತಾರೆ ಕೈ ಕೊಯ್ಪುಣೆ ಅವನ್ ತಪ್ಪು ಒಳ ಸೈತನ ಇದೆ ಕಲ್ಪೆ ರೀತಿ ಹೋದ ಅಯ್ಯೋ ಗಾಯ್ಸ್ ಅಂಜನೆ ಉಂಟಬ ಡೈಲ್ ವಿತ್ ದೀಪು ಆಯ್ ಅಂಜನೆ MCTN 75919 ಎಡಿಗ ಶೆಟ್ಟಿ ಸ್ಟುಡಿಯೋ ಆಯ್ ನಮಸ್ಕಾರ ಆಯ್ ಬ್ರೋ ನಮಸ್ತೆ ಆಯ್ ಬ್ರೋ ಅಂಜನೆ ಮರಳಿ ಕೆಲವು ಮೂವಿ ಬರ್ಬೋದು ಕನ್ನಡ ಮೂವಿ ಒಂದು ಯೂಸ್ ಇಚ್ಚಿ ಒಂದು ಪ್ರಮೋಷನ್ ಇಜ್ಜಿ ದಾಲಜಿ ಲಾಟ್ ಪೆಚ್ಚ ಬಿಡು ಆ್ಯಡ್ ಹೊರಡಿದ್ಯಾ ಪೈಸೆ ಬರೋದು ಹೀರೋ ₹100 ಬರೋದು ₹100 ಅಂತ ಹೇಳಿ ಬರೀ ಹಾಕೊಂಡು ₹100 ಬರ್ತದೆ ಆ್ಯಡ್ ಬಂತನಲ್ಲ ಒಂದು ಇದು ಐತ್ರ ನಂಬಿಕೆ ಅನ್ಪೇರು ಪ್ರಮೋಷನ್ ಇಜ್ಜನ ಅವು ಆ ಮೂವಿ ನೆಟ್ ಆಗುಜ ಸೂಪರ್ ಶೋ ಅಂತ ತುಂಬೇ ಪ್ರಮೋಷನ್ ಅನ್ಪೇರು ಮೂವಿ ಒಂಜಿ ಸ್ಟಾರ್ಟ್ ಮಾಡ್ತಾರಂಡ ರೆಡ್ ಶೆಡ್ಯೂಲ್ 20 ಅಂತ ಶೂಟಿಂಗ್ ಮೂವಿ ಅನ್ಕೋ ಜಂಡ ಮೂವಿ ಆ ಮೂವಿ ಯಾಪ ಸ್ಟಾರ್ಟ್ ಆಗ್ಬಿಟ್ಟು ಅಪಕಣೆ ಪ್ರಮೋಷನ್ ಶುರು ಅನ್ಬಿಡು ಮೂವಿ ಎಡಿಟಿಂಗ್ ಕರೀದು ಮ್ಯೂಸಿಕ್ ಡಬ್ಬಿಂಗ್ ಊರ ಮೂವಿ ನಡೆದಕ್ಕೆ ಪ್ರಮೋಷನ್ ಅಂತದ್ದು ಸೈತಲ್ನ ಪ್ರಯೋಜನ ಇದ್ದೇವೆ ಅವು ಟ್ರೈಲರ್ ಬಿಡ್ದು ಪ್ರಯೋಜನ ಇಜ್ಜಿ ತಿಗಲ ಬಿಡ್ದು ಪ್ರಯೋಜನ ಇಜ್ಜಿ ಈ ದೇವಸ್ಥಾನಕ್ಕೆ ಹೋದು ಪ್ರಯೋಜನ ಇದ್ದ ತೆಲುಗುದಾಗ ಒಂದು ಬುದ್ಧಿ ಉಂಟು ಮೂವಿ ಪೂರ ಎಡಿಟಿಂಗ್ ಡಬ್ಬಿಂಗ್ ಪೂರ ಮುಗಿತದೆ ತಿರುಪತಿ ದೇವಸ್ಥಾನಕ್ಕೆ ಹೋಗೋಣ ಕೈಮಿಲ್ಲ ನನಗೆ ಗೆಲ್ಪಲೆ ಎಡ್ಡೆ ಹತ್ರ ಮಾತ್ರ ತುಯ್ಯರ పోయారు ఎక్కడ హాయ్ బ్రో నుంది బ్రో ఎక్కడ నుంది బ్రో తెలుగు ఏం చూడలేని ఎలా ఉంది ఎలా GPP బార్ E2K ఐ బ్రో నమస్తే ನಾನು తెలుగు ಅರ್ಥಮಾಯ್ತದೆ తెలుగు ಅದುಪ ಎಕಡೆ నుంది ಬ್ರೋ ಪ್ರಮೋಷನ್ ಮೂವಿ ಸುರಾಣೆ ಮಾಡ್ರು ಯಾ ಮೂವಿ ಭಯಂಕರ ಕ್ರೇಜಿಂಗ್ ಅದರ ಪನ್ನೆ ಮೂವಿ ಸುರಾಣೆ ಸ್ಟಿಲ್ BTS ಬುಕ್ ಕೊಡ್ನೆ ಸ್ಟಿಲ್ ಆ ರೀತಿ ಮಾರ್ಕೆಟಿಂಗ್ ಮಾಡೋದು ಬೋರ್ಡ್ ಮೂವಿ ಅವು ಎಂಚಿನ ಕಚಡ ಮೂವಿ ಆಡು ಮಾರ್ಕೆಟ್ ಒಂಜಿ ಬೋರ್ಡ್ ಮೀಡಿಯಾ ಮಾಡು ಇಂಜ ಐಪುರ ಮಾಂಟ್ ಬೋರ್ಡ್ ಮೀಡಿಯಾ
ఇతర కాలోడు ప్రమోషన్ ముఖ్య బ్రో. I am is Kasargod, Kerala bro, Kerala. My Tulu language. Kantara was Tulu language. Tulu mother tongue. Tulu Tulu. I am Kasargod, Kerala, KSD. No. Hello guys, Mathur Namaskar Anchane. Where are you from? I am Kasargod. Kerala, Kasargod bro. Ayo guys. ఓకే మలయాళ మీకు తెలుగు అర్థమవుతుంది, స్పీకింగ్ తెలుగు. ఐఎమ్ అల్లు అర్జున్ ఫ్యాన్ తెలుగు. తమిళ్ విజయ్ సేతుపతి ఫ్యాన్. మైను మమ్ముట్టి ఫ్యాన్. కన్నడ డిపోస్ ఫ్యాన్. హిందీ SRK ಫ್ಯಾನ್. ತೆಲುಗುಡು ಮೂವಿ ತುತ್ತೆ ಕೋರ್ಟು ಬ್ಯೂಟಿಫುಲ್ ಮೂವಿ ಆಯ್ದುಕ ಇಂಚಿ ಪಂಚ ಮೂವಿ ತುಯ್ಯ ತೆಲುಗುಡು ಸೂಪರ್ ಆಯ್ತಂಡದ. పతంగ్ ತುಯ್ಯ పతంగ్ ఎట్టుండు. ఆమె తెలుగు మూవీ వాచ్ బ్రో, మూవీ వాచ్. అల్లు అర్జున్, జూనియర్ ఎన్టీఆర్, బాలయ్య, అఖండ 2. నెక్స్ట్ గోపిచంద్, നാച്ചുറൽ നാണി, ഈ టిల్లు, പിന്നെ సుమారు జనం లేరు. తెలుగు మూవీ వాచ్. పతంగ్ రీసెంట్లీ రిలీజ్ OTT. పతంగ్ గుడ్ మూవీ. ಮೂವಿ ತುಯ್ಯ ಮಾರ. తెలుగు అర్థమవుతుంది. డబ్బు పైసా డబ్బు. తెలుసు కదా. నో గుడ్ మూవీ, నాట్ గుడ్ మూవీ. యువర్ నేమ్ బ్రో, వాట్ ఈస్ యువర్ నేమ్ బ్రో? GBPETK U2K. వాట్ ఈస్ యువర్ నేమ్ బ్రో? హలో గాయ్స్, కామన్ గాయ్స్ మాత్రం నమస్కారం. ఎన్న పుదరు తెలుసు కదా. నో గుడ్ మూవీ. జాక్ నాట్ గుడ్ మూవీ. హాయ్ బ్రో, నమస్తే. మలయాళ. ఐ కాసర్గోడు. ఐఎమ్ మలయాళ. నో మలయాళ. రీడింగ్ నో మలయాళ. ఐ మీన్ స్పీకింగ్ ఓన్లీ మలయాళ. హాయ్ బ్రో. అండ్ ట్రాన్స్లేట్ వాడదాం. ಲೀ ಹಲೋ ಗಾಯ್ಸ್, ಮಾತೆರ್ಗಳು ನಮಸ್ಕಾರ. ಎನ್ನ ಪುದರ ಅಶ್ವಥ್ ಜಿ ಪಣತೆನ್ನ ಊರು ಕಾಸರಗೋಡು. ಆಂಜನೆ ಮಾತೆರ್ಲ ಎಂಚುಳ್ಳ ಪಣದ ಕಮೆಂಟ್ ರೈತರ ಪಲ್ಲೆ ಆ್ಯನ್ ಪಾತೆರ್ನ ಭಾಷೆ ತುಳು. ಕಾಸರಗೋಡು ಈಸ್ 7 ಲ್ಯಾಂಗ್ವೇಜ್. ತುಳು, ಕನ್ನಡ, ಮಲಯಾಳ, ಮರಾಠಿ, ಕೊಂಕಣಿ, ಬ್ಯಾರಿ ಭಾಷೆ. 7 ಲ್ಯಾಂಗ್ವೇಜ್ ಈಸ್ ಕಾಸರಗೋಡು. ಒನ್ ಡಿಸ್ಟ್ರಿಕ್ಟ್ 1. హలో గాయస్, మాట్లాడు నమస్కారం. బాయ్ ఎల్లతుక గాయస్. ఆబుజి గాయస్ బోడి నీ ఏర్ల మాతేరు నువ్వు తెలుగుడు హిందీడు ఊరేర్ల మాతేరు కదా. బాయ్ తెలుగులో ತುಳ್ತಾಕ ಏರ್ಲ ಮಾತೇರು ಜನ 2 ಜನ 3 ಜನ ಮಾತೇರಿ ಬುಕೋರು ಏರು ನಬುದರಂಚ ನಬುದರ್ ಡೈಲಿ ವಿತ್ ದೀಪ್ ಆಯ್ ಪಂಡತ್ పోయారు. ಅರ್ಧಕ್ಕೆ ಸುದ್ದಿ ಹೆಚ್ಚು. ಮೂಜಿ ಫ್ರೆಂಡ್ ಆಗ್ಲಿ ಬೇರೆ. ಐ ಬ್ರೋ ನಮಸ್ತೆ. ಮೂಜಿ ಫ್ರೆಂಡ್ ಆಗ್ಲಿ ಬತ್ತೇರು ಚೂರು ನೀರು ಅಲ್ಲಪ್ಪ ಅಂಜನೆ ಅಪ್ಪ ಇಲ್ಲದ ಬಿರಾಡು 2 ಚೀಯೋ ചീയണ്ട കോളു ചെയ്യാമെന്ന് പേര് ഞങ്ങളോട്. കോളു ചെയ്യ തുപാട പല്ലേ അനി എന്ത് കോളു ചെയ്യാമെന്ന് പേര്. കോളു ഉണ്ടಲ್ಪ അതിനകത്ത് പെരിയത്തോട്ടു അയാൾക്ക് നായിന്ന് കൊണ്ടുപോകും. భాను ప్రకాష్ మైనే. ఓకే మేడం, తెలుసు కదా. తెలుగు గూగుల్ ట్రాన్స్లేట్ అన్పక బ్రో. like come guys, like bro. Banu Prakash my name. Good name bro, good name. Banu my chitti name. Nari Naduma movie. Nari Naduma Sharwanand movie. Good movie. Decent watch movie.
ಉಡ್ಮೈ OTT ಬಿಸಿನೆಸ್ನಲ್ಲಿ ಸಂಚಲನ ಸೃಷ್ಟಿಸಿದ ಟಾಕ್ಸಿಕ್ ಬ್ರೋ. ಏನು ಮಾಸ್ನಾರಿ ಅದು ಮೀನಿಂಗ್ ಐತೆ, ಮೀನಿಂಗ್ ಇದೆ. ವಾಟ್ ಈಸ್ ಸರ್ ಮೀನಿಂಗ್ ಬ್ರೋ? ದಿಂತನಕ್ಕಂದಿಲ್ಲ ನನ್ನ ಇಂಗ್ಲೀಷ್ ಐಬ್ರೋ ತುಳು ಇಂಗ್ಲೀಷ್ ಟು ತೆಲುಗು. ಓಕೆ, ಇಂಗ್ಲೀಷ್ ಈ ತೆಲುಗು ಪದ್ಯವರ ವಸ್ತಿ ಅಲ್ಲ. ಇದು ಫಂಕಿ ಟ್ರೈಲರ್, ಗುಡ್ ಟ್ರೈಲರ್. ಫಂಕಿ ಯಾರು ಗಾಯ್ಸ್? ಬುಡಿಂಡ್ ಗಾಯ್ಸ್. ಇಂಗ್ಲೀಷ್ ಟು ಕನ್ನಡ ತೆಲುಗು. ಓಕೆ, తెలుసు కదా ಆಯ್ತು. ಐಬ್ರೋ ನಮಸ್ತೆ. ధన్యవాదాలు అందరికీ ధన్యవాదాలు, అందరికీ నమస్కారాలు. ఓకే, ಕಾಪಿ. ಓಕೆ, ಐಬ್ರೋ ನಮಸ್ತೆ, ಮಾತ್ರೆಗಳು ನಮಸ್ತೆ. ಇಂಚೋಲ್ಲ ಅರ್ಥ ಆಯ್ತು. తెలుగు వస్తుందా? తెలుగు ಹಲೋ ಗಾಯ್ಸ್, ನಮಸ್ಕಾರ, ಮಾತ್ರೆಗಳು ನಮಸ್ಕಾರ. ಇಂಚೋಲ್ಲರು ಬಂದು ಕಮೆಂಟ್ ಇರ್ತೀರಿ ಮಾಡಿ. 1 ಗಂಟೆ 14 ನಿಮಿಷ ಆಡು ಬತ್ತನಿಗೆ ಬೂರಾಗಿಲ್ಲ. ಥ್ಯಾಂಕ್ಸ್ ಮಂಡ ಇತ್ತುಂಡು ಪಾತಿರ್ನಿಗೆ ಒಂದು 4 ಜನ 5 ಜನ ಪಾತಿರಿ ಇದೆ. ಅವನಿಗೆ ಖುಷಿ ಮಂಡ ಖುಷಿ ನಂಚೆ ಪಾತಿರ್ನ 5 ಜನ ಖುಷಿ ಆಪ್ಜಿ ಪೊಕ್ಕಳ ಡಾಬಾಯಿ ಬಿಡೋದು ಖುಷಿ ಆಪ್ಜಿ. ನನ್ನ 3 ಚಾನಲ್ ಉಂಟು, ಪ್ರೈಮ್ 4 ಮೀಡಿಯಾ ಬಂದ ಈಗ ಶೇರ್ ಮಾಡ್ತು ಮೂವಿದ ರಿಯಾಕ್ಷನ್ ಬಂತು. ಏನಾದ ಟ್ರೈಲರ್ 2 ಟ್ರೈಲರ್ ಇರ್ತಂಡ ಅವು ಎಡ್ಡೆ ಜಂಬಿಡಿಯ ಅಮ್ಮ ಕಣ್ಣೂರ ಬ್ಯಾನ್ ಅವರು ಗಾಯ್ಸ್. తెలుగు టీ ಕಮನ್ ಗೈಸ್. ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ, ಫಾಲೋ ಮಾಡಿ, ಎಲ್ಲ ಮಾಡಿ ಗೈಸ್. ನೀವೆಲ್ಲ ಹೇಗಿದ್ದೀರ ಅಂತ ಕಮೆಂಟ್ ಅಂತ ಹೇಳಿ. ನಾನು ಈಗ ನಿಲ್ಲಿಸ್ತೇನೆ ಆಯಿತಾ. ನನಗೆ ಬೇರೆ ಸ್ವಲ್ಪ ಕೆಲಸ ಉಂಟು, ಮತ್ತೆ ನೋಡಿ ಆಯಿತಾ. ಅಷ್ಟೇ ಆರ್ಟಿ. ಓಕೆ, ABCDEFG ತೆಲುಗು. ಓಕೆ, ತೆಲುಗು ಕನ್ನಡ. ಓಕೆ, ಪೇಸ್ಟ್. ಕಚ್ಚಿಗೋಡೆಗಳ ಕೆಲಸದ ವಿಧಾನ. ವಾಟ್ ಈಸ್ ಬಾನ್ ಪ್ರಕಾರ. ಆಯ್ ಬ್ರೋ, ಬಾಯ್. ಹಲೋ ಗಾಯ್ಸ್, 1 ಗಂಟೆ 18 ನಿಮಿಷ ಆಯಿತು. ಒಂದಿಬ್ಬರು ಬರ್ಬೇರೋ ತುಕ ಬಾಯ್ ಬ್ರೋ, ಎಲ್ಲ ತುಕ ಬ್ರೋ, ಬಾಯ್. ಪಾತಿರ್ಲೆ ಬೈ ಜನ ಪೋಪೆ ಬಾಯ್. ಇಂಚೂರು ಬೇಲ್ ಉಂಟು ಬೇತ ಎಲ್ಲ ತುಕ ಗೈಸ್. ಮೂಜಿ ಫ್ರೆಂಡ್ ಬರ್ತೀರ. ಆಯ್ ಬ್ರೋ ಪಾತಿರ ಉಂಡಣ ಪಾತಿರ್ಲಿ. ಆಯ್ ಬ್ರೋ ನಮಸ್ತೆ. ಏನು ಪೋಪೆ ಮಿತ್ತಿನ ಬಟನ್ ಅವ್ರು ಕ್ಲಿಕ್ ಮಾಡ್ಬಿಡ್ಲ. ಏನು ಬಾಯ್ ಎಲ್ಲ ತುಕ ಪಾತಿರ್ಲೆ ಈ ಜನ ಏನು ಪೋಪೆ ಬಾಯ್. ಪಾತಿರ ಪರ ಪಾತೇರ್ ಪಾರ ಇಂಗ್ಲಿಷ್ ಟು ತೆಲುಗು ಟ್ರಾನ್ಸ್ಲೇಷನ್ ಆನ್ಲೈನ್ ತೆಲುಗು. ಬಾಯ್. ಎಲ್ಲೇ ಮಂಕಿ ಗೊತ್ತಲ್ಲ, ಆಯ್ಕೆ ಹೋಗೋಣ. ಬಾಯ್ ಬ್ರೋ, ಬಾಯ್ ಎಲ್ಲದಕ್ಕಾ.